ಒಂಜಿ ಭೂಮಿದ ಸುತ್ತ ಎಂಚ ಗುರುತ್ವಾಕರ್ಷಣ ಶಕ್ತಿ ಬಂದು ಉಂಡು ಅಂಚನೆ ಈ ಒಂಜಿ ತುಂಡದ ಸುತ್ತಲ ಗುರುತ್ವಾಕರ್ಷಣ ಶಕ್ತಿ ಉಂಡು. ಆ ಗುರುತ್ವಾಕರ್ಷಣ ಶಕ್ತಿ ಈ ಕಡಲುಡಿತ್ತಿನಂಚಿನ ಈ ಭೂ ಪ್ರದೇಶನು ಕಂತದ ಎಂಕಲ ಪಶ್ಚಿಮ ತಾಗಣ್ ಏರು ತಾಗಾಯನಿತ್ತವೇನು ಆ ತಾಗಾಯಿನಯನೆ ಪರಶುರಾಮೆ ಪನ ಪರೋಟು ಹಸು ಉಪ್ಪು ನಯೆ ಆ ಗುರುತ್ವಾಕರ್ಷಣ ಶಕ್ತಿ ಆ ಗುರುತ್ವಾಕರ್ಷಣ ಶಕ್ತಿಯೇ ಪರಶುರಾಮೆ ಪರಶುರಾಮ ಪರೋಟು ಉಪ್ಪು ನಯೆ ಹಸು ಬನ್ನಾಗ ಉಪ್ಪು ನಿ ಪರ ಬನ್ನ ಪರೋಟು ಈ ತತ್ ಪರಶುರಾಮೆ. ಈ ಪರಶುರಾಮೆ ಯಾಪದಯೇ ದಯಪಣ್ಣ ಬಾರಿ ಮಲ್ಲ ವಾದ ಉಂಡು ದಯಪಣ್ಣ ಎಂಕುಲು ಮೂಲು ಬಲಿನ್ ಪಾತಾಳಗು ತೊರ್ತಿ ಬಕ್ಕ ಐದು ಬಕ್ಕ ಪರಶುರಾಮೆ ಎಂಚ ಸೃಷ್ಟಿ ಮಲ್ತೀನಿ ಗೊತ್ತಾಂಡೆ ದಯಪಣ್ಣ ವಾಮನಾವತಾರದ ಕತೆ. ಈ ವಾಮನಾವತಾರದ ಕತೆ ಅಲ್ಲ ಅಥವಾ ಈ ದಶಾವತಾರದ ಕತೆ ಪೂರ ಅವು ಎಂಕಲ್ನ ಶರೀರದ ಕತೆ. ಒರಿ ನರಮನಿ ಪುಟ್ಟುದು ಸೈಪುನ ಮುಟ್ಟ 10 ಅವತಾರದ ತನು ಏರು ಎಂಕಲ್ನ ಉಲಾಯಿಡುಪ್ಪನ ವಿಷ್ಣು ವ್ಯಾಪಿಸಾಯಿನೆ ಮಾತ ಕಡೆಗೆ ಏರು ವ್ಯಾಪಿಸಾದೆ ಆಯೇ ಈ ಅವತಾರನು ದೆತೊನ್ನಿ. ಈ ಅವತಾರನು ದೆತೊನ್ನಾಗ 14 ವರ್ಷ 24 ವರ್ಷ ಮುಟ್ಟದ ಅವತಾರಗು ಪರಶುರಾಮ ಅವತಾರ ಅಂತ. ಇದೇ ಟೈಮ್ 14 24 ವರ್ಷ ಮುಟ್ಟ ಕುಡೋರಿ ಅನ್ನೋ ಕತೆ ಉಂಡು. ಅವು ಬ್ರಹ್ಮೆ ಶಾರದೆನು ಬೆರಿ ಪತಂದ್ ಹೋದು ಮದ್ನಾಪನ ಕತೆ. 1ನೇ ಕ್ಲಾಸ್ 7ನೇ ಕ್ಲಾಸ್ ಮುಟ್ಟ ಯಾನು ಆ ಆ ಈ ಬಂದು ಕಲ್ತೈತಿ ಇಂದು ಯಾನು ಶಾರದೆನು ಸೃಷ್ಟಿ ಮಲ್ತೀನಿ. 14 ವರ್ಷದ ಬಕ್ಕ ಆ ಶಾರದೆನ ಬೆರಿ ಪತ್ತೊಂಬ 7ನೇ ಕ್ಲಾಸ್ ಬಕ್ಕ ಬೆರಿ ಪತ್ತೊಂಬ ಬೆರಿ ಪತ್ತೊಂದು ಪೋದು ಪೋದು 24 ವರ್ಷ ಅನ್ನಾಗ ಅಲ್ಲಿ ನಾನು ಪತ್ತದು ಮದ್ಮೆ ಯಾನು ಇತ್ತೆ ಪದವೀಧರ ಪದವಿ ತಿಕ್ಕುಂಡು 24 ವರ್ಷ MBBS and engineering and medical and ಪದವಿ ತಿಕ್ಕುಂಡು. ಈತು ಮುಟ್ಟ ಈ 4 ಭೂತದ ಪೃಥ್ವಿ ಜಲ ಅಗ್ನಿ ವಾಯು ಬಂದು 4 ಭೂತದ ಶರೀರ ಐನ್ಯ ಭೂತವು ಆಕಾಶ ಪಿದೈಲ ಉಂಡು ಅವು ಯಾನತ್ತು ಪಂಡ ಎಂಕಿತ ಐನ್ಯ ಮಂಡೆ ಬತ್ತಿ ನಾವು ಪದವಿ ಪಂಡು ಒಂಜಿ ಬತ್ತನ ಅವು ಎನ್ನ ಐನ್ಯತ ಮಂಡೆ. ಈ ಐನ್ಯ ಮಂಡೆನು ಸನ್ಯಾಸಿ ಆಪುನಾಗ 24 ವರ್ಷ ಅನಗನೆ ಶಿವೆ ಕಿನ್ಕು ದೆಪ್ಪುವೆ ಬಾಕಿದಕ್ಲೆ ಪೂರ ಅವು ಕಿನ್ಕುನಿ ಅಚ್ಪ ವರ್ಷದ ಬಕ್ಕನೆ. ಸೊ ಇಂಚಿನ ಪರಶುರಾಮ ತತ್ವ ಉಂಡು ಅವು ಎಂಕ್ಲ ಈ ಭೂಮಿದ ತತ್ವ ಅವು ನಿಜ ತತ್ವ. ಅವೇನು ಚಿತ್ರೋಡು ಒಂಜಿ ಕೊಡಲಿ ಪತ್ತೊಂದಿನ ಸನ್ಯಾಸಿನ ತೋಚ್ಪಾದು ಪೆರೆ ಅವು ದಯವಿಟ್ಟು ಅವು ಎಂಕ್ಲನ ಭಾಷೆ ದಯವಿಟ್ಟು ರಾಮಾಯಣ ಮಹಾಭಾರತ ಇನ್ನೇನು ಪೂರ ತೋಚ್ಪಾನಗಲ ಕತೆಕ್ ಚಿತ್ರ ಉಂಡು. ಈಗ ಪಾಂಡವೇರ್ ಪಂಡ 5 ಜನ ಉಲ್ಲೇರು ಇಂಚ ಸಂಕೇತ ಸಂಕೇತ ಅವು ಪೂರ ತತ್ವಲೇನು ತೋಚ್ಪಾದಿನಿ. ದಯವಿಟ್ಟು ಅವು ಎಂಕಲ್ನ ಕತೆ ಎಂಕ್ಲ ಈ ಶರೀರದ ಕತೆ. ಈ ಶರೀರದ ಕತೆ ಬಂಡ ಇಂದು ಖಾಲಿ ಎಂಗ ಪರಶುರಾಮ ಸೃಷ್ಟಿದಾಗ ಮಾತ್ರ ತೀ ಕತೆ. ಇಡೀ ಭೂಮಿಡು ಏತು ಪೂರ ನರಮನುಲ್ಲೇರು ಪೂರ ಉಲಾಯಿಡ್ಲು ಇಂದುವೇ ಕತೆ ಉಪ್ಪುನು ಇಂದೇ ಪದ ಸ್ವರೂಪ ಮಾತ್ರ ಬೇತೆ ಬೇತೆ ಸ್ವರೂಪ ಬೇತೆ ಬೇತೆ. ಸೊ ಮೂಲ ಪರಶುರಾಮ ಸೃಷ್ಟಿದ ಕತೆ ಅಂಚಿನ ಅವಳು ಒಂಜಿ ಪೋಕ್ರಿ ಆಣು ಉಲ್ಲೆ ಶಾಲೆಡು ಆಯ ಪೆಟ್ಟು ಸಿಪಗಿರಿ ಗಲಾಟೆ ಅವು ಒಂದು ಪರ ಮಲ್ತೊಂದುಲ್ಲೆ ಅಂಚ ಉಲ್ಲೆ ಅಂದಿತ್ತುಂಡ ಆ ಏರು ಉಲ್ಲೆ ಆಯ ಪರಶುರಾಮೆ. ಅಪ್ಪಣ ಮೂಲ ರಡ್ಡು ಬೇಲೆ ಎಟ್ ಎ ಟೈಮ್ ಒರಿಯನ ಉಲಾಯ್ಟ್ ನೋಡಪುಂಡು 21 ಸರ್ತಿ ಭೂಪ್ರದಕ್ಷಿಣೆ ಮಲ್ಪುನ ಅವು ಯಾನು ಇತ್ತ 21ನೇ ಸರ್ತಿ ಇತ್ತೆ ಬೈದೆ ಯಾನು ತಿಂದತೆ ಎನ್ನ ಪಿರೌಡು 7 ತಲೆಮಾರ್ದ ಕತೆ ಉಂಡು. 7 ತಲೆಮಾರ್ ಬಣ್ಣ 21 ಜನ ಅಂಡಡೆ ಜನ ಅಲ್ತಿರ್ದು ಇಡೇಗೆ ಯಾನ್ ಇನಿ ಬೈದೆತ್ತ ಇನಿ ಯಾನಿಂದ 21 ಸರ್ತಿ 21 ಇಂದರೆ ದುಂಬು ಎನ್ಮನು ವರ್ಷ ದುಂಬು ಯಾನ್ ಸುರು ಮಲ್ತೆತ್ತ ಅಲ್ತಿರ್ದು ಇಡೇ ಮುಟ್ಟ 21 ಕತೆ. ಸೊ ಐಕ್ ಗಣಪತಿಗೆ 21 ನಮಸ್ಕಾರ ಬರುವ ಅನ್ಪುನಿ. ಅಂಚ ಅಂಚಿನ ಈ ಪರಶುರಾಮ ಸೃಷ್ಟಿ ಇಂದು ಕೂಡ ನಾಗಲೋಕ ದಯ ಬನ್ನಾಗ ಇಂದು ನೀರ್ದ ಉಲಾಯ್ಡ್ ಆತಿತ್ತೀನಿ ಪಾತಾಳೋಡು ಅಲ್ತಿರ್ದ ಮಿತ್ತು ಬತ್ತೀನಿ ಅಂಚ ಮಿತ್ತು ಬತ್ತೀನಿ ಅವು ನಾಗಲೋಕ. ಅವ ನಾಗಲೋಕ ಬಂಡ ನಾಗ ಬಣ್ಣ ನಾ ಅಗ ಪರ್ವತತ್ತು ಪರಪುನ ದಾದನ ಉಂಡಾಯ್ತವಲ್ಲ ಉಂತಂದಿ ನಾವು ಚಲನಶೀಲ ಅದಿಪ್ಪು ಆಪಣ್ಣ ಅವು ನಾಗಲೋಕ ಇತ್ತು ಇಂದು ಚಲನೆ ಅದು ಬತ್ತಿನ ಅಂದ ಅಂಚ ಅದು ಪುನಃ ಅವು ನಾಗಲೋಕ ಅದು ಪೊಡತ ಕೊರ್ನಿಯರು ಕೊರ್ನಿ ಸಮುದ್ರ ರಾಜನೇ ಕೊರ್ನಿ ಅತ್ತೆ ನಾಗೆ ಬಂಡ ನಾಗೆ ಬೇತೆ ಸರ್ಪ ಬೇತೆ ಕಡಲುಡು ನಾಗೆ ಪುಂಡ ಕೆಂಡ ಉಪ್ಪುಡು ನಾಗೆ ಪೂಜೆ ಬಂಡ ಸತ್ಯ ಸರ್ಪೆ ಪೂಜೆ ನಾಗೆ ನಾಗೆ ಪುಂಡ ನಾಗೆ ಬಣ್ಣ ತತ್ವ ಅವು ತತ್ವ ಅವೊಂದು ಯೋಗದ ತತ್ವ. ಸರ್ಪೆ ಬಣ್ಣ ಸರೀಸೃಪ ಸರೀಸೃಪ ಬೇರೆ ತೇಲು ಉಂಡು ಅವು ಪೋಪುಂಡು ಅವು ಸರೀಸೃಪ ಸರ್ಪ ಸಂಸ್ಕಾರನೇ ಪನ್ಪುನ ನಾಗ ಸಂಸ್ಕಾರ ನಾಗ ಸಂಸ್ಕಾರ ಪನ್ಪುನ ಕ್ರಮ. ನಾಗೆ ಬಣ್ಣ ಅಂಚಿನ ಒಂಜಿ ತತ್ವ ಇಂಚಿನ ಒಂಜಿ ನಾಗೆ ಇತ್ತೆ ಎಂಕಲ್ನ ಭೂಮಿಡು ಅವು ಉಂಡ ಉಂಡ ಯಾನು ಪನ್ಪುನ ನಾಗೆ ಉಂಡ ಉಚ್ಚು ಪುರಪ್ಪು ಯಾನಿತ್ತೆ ಬೋವು ನಾಗೆ ಅನ್ ಪನ್ಪೆ ಅಥವಾ ಒಂಜಿ ಎಂಕಲ್ನ ಋಷಿ ಮುನಿ ನಕುಲು ಯೋಗಿ ನಕುಲು ನಾಥ ಪಂಥದ ಗುರು ನಕುಲು ಇಂದೆಟ್ ಒಂಜಿ ನಾಗಲೋಕ ಒಂದು ತೂತೆರಂದಂಡ ಅಂಚಿನ ನಾಗೆ ಉಂಡ ಆ ನಾಗೆ ಈರ್ ನೇರ್ದುಂಬನ್ನ ಲೆಕ್ಕ ಇಂಚಿನ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪವರ್ ಅಂಚಿತ್ತನ ಇತ್ತೆ ಉಂಡು ಉಂಡ ಅಪಂಡ ಇಜ್ಜಿಂಡ ಅವು ದಾದ ಆಂಡ್ ಓಡೆ ಪೋಂಡ ಓಡೆ ಪೋಂಡು ಅವು ಎಂಕುಲು ಪೋತುಂಡ ಅವೇನ ಕನಪಿನ ಎಂಚ ಕನಪುನಿ ಮದ ಅಗತ್ಯ ಬಂಡ ಅವೇನ ಇತ್ತುಂಡ ಅವೇನ ಒರಿಪವನೆ ಒರಿಪವನೆ ಎಂಚ ಈತ್ ಬೇಲೆ ಎಂಕ್ಲೆಗ್ ಇನಿತ ಒಂಜಿ ಕಾರ್ಯಕ್ರಮ ಡಾವಡು. ಇಂದು ಒಂಜಿ ಜನಕ್ಲೆಗ್ ಮನದಟ್ಟಾಂಡ ಎಂಕ್ಲ ಪ್ರಕೃತಿನ ಎಂಚ ಒರಿಪೋಲಿ ಎಂಕ್ಲೆ ಗೊತ್ತಾಪುಂಡು. ಪ್ರಕೃತಿಯ ಮುಖ್ಯ ಪ್ರಕೃತಿ ಮೂಲ ಪರಿಯರ ನೀರೇ ಇಜ್ಜಿಂಡ ದಾದ ಮಲ್ಪುನಿ ಎಂಚ ಬದುಕುನಿ ಪ್ರಕೃತಿದ ಅಸು ಅವು ನೀಗಿಂಡ ಉಪ್ಪು ಪೂರ ಸೊ ಅಂಚ ಈ ಪ್ರಕೃತಿ ಈ ನಾಗ ತತ್ವನು ಎಂಚ ಜಾಗೃತ ಮಲ್ಪೊಲಿ ಬೊಕ್ಕ ಈ ಪರಶುರಾಮ ಸೃಷ್ಟಿ ಪರಶುರಾಮ ತತ್ವ ಎಂಚ ಜೀವಂತ ದೀವಲಿ ಇಜ್ಜಿಂಡ ಇಂದು ಬ್ರಹ್ಮ ಸೃಷ್ಟಿಯಿಂದ ಆಪುಂಡು. ಅವು ಒವ್ಲ ಇಜ್ಜಿಂಡ ಅಲ್ಲೇ ಬ್ರಹ್ಮ ಸೃಷ್ಟಿಯಿಂದ ಅವು ಇತ್ತುಂಡ ಮಾತ್ರ ಪರಶುರಾಮ ಸೃಷ್ಟಿ, ಅವು ಇತ್ತುಂಡ ಮಾತ್ರ ನಾಗಲೋಕ ಇಜ್ಜಿಂಡ ಅವು ನಾಗಲೋಕ ಎಂಚ ಆಪುನಿ. ಸೊ ಇಂದು ನಾಗಲೋಕ ಆವಡೊಂದು ಇತ್ತಿನ ದಾದ ಮಲ್ಪೊಡು, ಪರಶುರಾಮ ಸೃಷ್ಟಿ ಆವಡೊಂದು ಇತ್ತಿನ ದಾದ ಮಲ್ಪೊಡು. ಇತ್ತೆ ನಾಗಲೋಕ ಉಂಡ ಇತ್ತೆ ಇಂದು ನಾಗಲೋಕ ನೆಂಕುಲ್ನ ಇದನ್ನ ನಾಗಲೋಕಡು 2100 ವರ್ಷದ ದುಂಬು ನಾಥಪಂಥದ ಯೋಗಿನಕುಲು ಇಡೆ ಬನ್ನಾಗ ಅಕುಲು ಒಂಜಿ ತತ್ವವನ್ನು ನಾಡಿರು ಆಕಾಶ ತತ್ವಡು ಉಂತು ಎಂಚ. ಸೊ ಈ ಆಕಾಶ ತತ್ವಡು ಉಂತುನ ಆ ತತ್ವಗು ನವನಾಥ ತತ್ವ ಅಂದ್ಬಿಡ್ತಾರೆ ವರ್ಮ ಜನ ನಾಥರು. ನಾಥ ಬನ್ನಾಗ ಈ ಇಂಗ್ಲಿಷ್ ತಮರ ಒಂಜಿ ವಿಡಿಯೋ ತುಯೇನು ಐಟ್ ಬಂದ್ಕೊಂಡು 9 unknown people created this earth. ಅರೆ 9 ಅನ್ನೋರು ಒಂದು ನವ ನಾತಿರು ನಾ ಅತಃ ಇತ್ತೇರು ಲಯ ಅತ್ತು ಅಪ್ಪ ಅಂಚಿನಕುಲು ಪುಟ್ಟಾಯರು ಬಂದು ಅಕ್ಲೆಗಳ ಗೊತ್ತಾತನು. ಅಂಡ್ ಎಂಕ್ಲೆ ಗೊತ್ತೇ ಇಜ್ಜಿ ನಾನಾಲ ಗೊತ್ತಿಜ್ಜಿ ಎಂಕ್ಲೆ ಎಂಕ್ಲೆ ಏರು ಎಂಕುಲು ದಾದ ಎಂಕುಲು ಗಲಾಟೆ ಮಲ್ತೊಂದುಲ್ಲ ಅತ್ತಂದ ಎಂಕುಲು ಬೇದ್ದಾಲ ಮಲ್ತೊಂದು ಇಜ್ಜ ತೆರಿದಿನ ಇಜ್ಜಿ ತೆರಿಯರೆ ಮನಸ್ಸುಲ ಇಜ್ಜಿ ಎಂಕ್ಲೆ ಅತ ಪುರ್ಸೋತಲ ಇಜ್ಜಿ ಪುರ್ಸೋತಲ ಇಜ್ಜಿ ಮಾರಿ ಬಿಸಿ ಆತ ಎಂಕುಲು. ಸೊ ಅಂಚ ಅಂಚಿನ ಈ ನಾಗಲೋಕನಿತೆ ಎಂಚ ಒರಿಪವನಿ 2100 ವರ್ಷ ದುಂಬು ಆಕಾಶ ತತ್ವಗಳು ಆಕಾಶ ತತ್ವ ಉಂಡು. ಅಪ್ಪಣ ಈ ಆಕಾಶ ತತ್ವ ಬಂಡ ದಾದ ಅವನು ಒಂಜಿ ಕರ ಉಂಡು, ಆ ಕರತ ಉಲೈಡ್ ಖಾಲಿ ಜಾಗ ಉಂಡು, ಕರತ ಪಿದ ಇಡ್ಲ ಖಾಲಿ ಜಾಗ ಉಂಡು. ಈ ಕರನು ದರ್ತುಂಡ ರಡ್ಡು ಖಾಲಿ ಜಾಗ ಎಕಡೆ ಬಂಡೆತ್ತ ಒಂಜೇ ಖಾಲಿ ಜಾಗ ಎಕಡೆ ಇತ್ತುಂಡ ಎಕಡಲ ಒಂಜೇ ಖಾಲಿ ಜಾಗ ಇತ್ತೀನಿ. ಈ ಕರಾರ್ ದಾತ್ರ ಎಂಕ್ ರಡ್ಡು ತೋಜಿ ಭ್ರಮೆ ಮಾಯೆ ಅಂದು. ಸೊ ಅಂಚಿನ ಒಂಜಿ ತತ್ವನು ಮೂಲು 2100 ವರ್ಷದ ದುಂಬೆ ಈ ನಾಥಪಂಥದ ಯೋಗಿನಕುಲು ಮುಲ್ಪೊಪ್ಪುನಂಚಿನ ಮೂಲ ನಿವಾಸಿ ನಕ್ಲೇಡ ಅವೆನ್ ಪೂರ ಮಲ್ಪದೇರು. ಅಪ್ಪಣ ಈ ಮೂಲ ನಿವಾಸಿಲು ಏರ್ಕೆನ್ನಗ ಗುಡ್ಡೆದ ಮಿತ್ತಿಡು ಬದುಕುನಾಯಗ್ ಯಾಗ ಬಾಕುಡೆ ಎಂದು ಪುದಾರು, ಗ್ರೌಂಡ್ ಲೆವೆಲ್ ಬದುಕುನ ಏರು ಲಾಯಗ್ ಮುಗೇರೆ ಎಂದು ಪುದಾರು. ಈ ಮುಗೇರೆ ಬಾವುಕೆ ಬಾಕುಡೆ ಬುದ್ಧಿವಂತೆ ಜ್ಞಾನಿ ದ್ರಾವಿಡ ಆರ್ಯ ಬರಮನ್ ಬರತ್ತ. ಸೊ ಈ ದ್ರಾವಿಡ ಆರ್ಯ ಬಂದ್ಲ ಈತೆ ಕತೆ ಉಪ್ಪು ಒರಿ ತೆರಿದಿನಾಯೆ ಒರಿ ಬಾವುಕೆ. ಸೊ ಈ ಬಾವುಕೆ ಏರ್ಬನ ದ್ರಾವಿಡೇನ್ ಮುಗ್ದೆ ಇಂಬೆ ಜ್ಞಾನಿ ಇಂಬೇಡ ವೇದ ಉಪನಿಷದ ಉಪರ ಬರ್ಪುಂಡನ ಬಾರಿ ಡೆವಲಪ್ ಆವಂದು ಪೋಯೆ ಮಲ್ಲ ಒಂಜಿ ಅಂತಗು ಪೋತುಂಡು. ಒಂಜಿ ರಡ್ಡು ಕವಾಲು ಇಂದು ಒಂಜಿ ಬ್ರಾಹ್ಮಣ್ಯದ ಸಾದಿನ ಪತ್ತೊಂಬನ ಕವಲು ಕುಡೊಂಜಿ ನಾಥಪಂಥದ ಕವಲು, ಒಂಜಿ ತಂತ್ರದ ಸಾದಿ ಕುಡೊಂಜಿ ಮಂತ್ರದ ಸಾದಿ. ಸೊ ಶಂಕರಾಚಾರ್ಯರ ಬತ್ತದ ತಂತ್ರೊನ್ಲ ಮಂತ್ರೊನ್ಲ ಒಟ್ಟಿಗೆ ಮಲ್ತದ ಇಜಿನ ಈ ವೈದಿಕ ಪರಂಪರೆಗೆ ತಂತ್ರ ಇಜ್ಜಾಂಡ್ ಆ ತಂತ್ರ ಮೂಲ ಇತ್ತೀನಿ ಈ ನಾಥಪಂಥೋಡು ಅಥವಾ ಈ ಅಗೋರಿ ನಕ್ಕುಲು ಇಂಚಿನ ಇಂದೆಟ್ಟು ತಂತ್ರ ಇತ್ತು. ಆ ತಂತ್ರನು ಇಂದಕ್ಕೆ ಸೇರಾದು ವೈದಿಕ ಪದ್ಧತಿನ ನನಲವಂತ ಭಯಂಕರ ಮಲ್ತೀನಿ ಬಲಿಷ್ಠ ಮಲ್ತೀನಿ ಶಂಕರಾಚಾರ್ಯ. ಅಂಚನೆ ಈ ನಾಥಪಂಥ ಅಗೋರಿ ನಕ್ಕುಲು ನಾಗ ನಕ್ಕುಲು ಕಾಪಾಲಿಕೆರನ್ನು ಪೂರ ಸೆಟ್ ಮಲ್ತದು ಅಲ್ಪ ಅಲ್ಪ ಉಂತ ಇಲ್ಲ ಇದೇ ಶಂಕರಾಚಾರ್ಯ. ದಾಯಗ್ ದಾಯ ಬನ್ನಗ ಶಂಕರಾಚಾರ್ಯಲ ಅವೇ ನಾಥಪಂಥದಾರು. ಕೈವಲ್ಯ ಮಠ ನೆಂಚಿನ ಉಂಡು ಗೋವಡು ಅರ್ಣ ಗುರು ಗೌಡಪಾದಾಚಾರ್ಯರು ಅರ್ಣ ಗುರು ಇಮೇರ್ನ ಶಂಕರಾಚಾರ್ಯನ ಗುರು ಗೋವಿಂದ ಪಾದ ಭಗವತ್ಪಾದರು ಅಂಚನೆ ಗೌಡಪಾದಾಚಾರ್ಯರು ಪೂರ ಇತ್ತಿನ ಮಠ ಅವು ಕೈವಲ್ಯ ಮಠ. ಈ ಕೈವಲ್ಯ ಮಠ ನಾಥಪಂಥದ ಗುರು ಮಸ್ತೇಂದ್ರನಾಥನ ಸುರೂತ ಮಠ. ಅಪ್ಪಣ ಶಂಕರಾಚಾರ್ಯ ಪಂಥಾಂಡು ನಾಥಪಂಥನೇ ಅನ್ನಗ ಅದ್ವೈತವನ್ನು ಬಂಡಿನತೆ ರಡ್ಡಿಜ್ಜಿ ಒಂಜಿ ಬಂದ ಆ ಒಂಜಿ ಬಂದು ಈ ತತ್ವದ ಕತೆ ಈ ಕರತ ಕತೆ. ಆ ಕರಕ್ ಮೂಲೆಂಕುಲು ಗೋರಕ್ಷನಾಥೆ ಎಂದು ಪುದರ್ ಪಂಡ ಈ ಶರೀರನೇ ಇಂದು ಈ ಶರೀರದ ಉಲೈಡ್ಲ ಖಾಲಿ ಜಾಗ ಉಂಡು ಪಿದೈಡ್ಲ ಖಾಲಿ ಜಾಗ ಉಂಡು ಎಲ್ಲ ಈ ಶರೀರ ಪೋಂಡ ರಡ್ಡು ಖಾಲಿ ಜಾಗ ಇಜ್ಜಿ ಒಂಜೇ ಖಾಲಿ. ಅಪ್ಪಂಡ ಈ ಶರೀರ ಎಂಚ ಕರ ಅಂಡು ಎಂಚ ಪಂಡ ಎಂಕಲ್ನ ಭೂಮಿ ಎಂಚ ಆಕಾಶಡು ಇಂಚ ದೆರ್ತು ಬರ್ತದ ಗುರುತ್ವಾಕರ್ಷಣ ಶಕ್ತಿ ಅವು ಇತ್ತೊಂಜಿ ಕರತ ಲೆಕ್ಕ ಉಂಡು. ಇಂದಕ್ಕೆ ಎಂಕುಲು ಕುಂಭ ಕಂಟಿನಿ ಕೊಡಮನಿತ್ತಾಯ ಬರವಣ್ಣಿ ಕೊಡ ಬನ್ನಗ ಕರ ಕುಂಭ ಬಣ್ಣದ ಕರ ಅಂದು ಆಕಾಶ ತತ್ವಡು ವಿಶುದ್ಧಿ ಚಕ್ರೋಡು ಆ ಇನ್ನೇನು ಭೂಮಿನ ಪೂರ ದೆರ್ತು ಬರ್ತಿದ್ದೆ ನಾ ಏನು. ಸೊ ಇನ್ನೆಟ್ಟು ಈತಾನಗದಾಂಡು ಈತಾನಗ ಮೂಲು ಎಂಕಲ್ನ ಶರೀರೋಡು ಎಂಕಲ್ನ ಶರೀರೋಡು ಅಂಡ ಅವು ಉತ್ತರದ್ದು ದಕ್ಷಿಣಗು ಪರಪುನಿ ಅಂಚನೆ ಎಲೆಕ್ಟ್ರೋ ಮ್ಯಾಗ್ನೆಟ್ ಫ್ರೀಕ್ವೆನ್ಸಿ ದಕ್ಷಿಣದ್ದು ಉತ್ತರಗು ಬರ ಭೂಮಿದ ಭೂಮಿದ ದಕ್ಷಿಣದ್ದು ಉತ್ತರಗು ಗುರುತ್ವಾಕರ್ಷಣ ಶಕ್ತಿ ಪೋಪುನಿ ಉತ್ತರದ್ದು ದಕ್ಷಿಣಗು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪವರ್ ಬರ್ಪುನೆ. ಗುರುತ್ವಾಕರ್ಷಣ ಬೇತೆ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಅವು ಬೇತೆ ಅವು ಬಂದಾಗ ಎಂಚ ಇತ್ತೊಂಜಿ ಡೈನಮೋ ಉಂಡು ಆ ಡೈನಮದ ಘನಧ್ರುವ ರಣಧ್ರುವ ಅಂಚೆ ತಿರ್ಗಾವತ್ತೆ ತಿರ್ಗಾನಾಗ ಆ magnet the magnetic field ಈ ಕಾಯಿಲ್ ಬ್ರೇಕ್ ಮಲ್ಪುಂಡು ಕರೆಂಟ್ ಬರ್ತದೆ ಕರೆಂಟ್ ಈ ಕರೆಂಟ್ ಬೇತೇನೆ ಗ್ರಾವಿಟಿ ಬೇತೇನೆ electro magnetic frequency ಬೇತೇನೆ. So ಇಂಚಿನ ಪರತ ಮೂಜಿ ವಸ್ತುಲ್ಲ ಬಾರಿ ಮಲ್ಲ ತತ್ವ ಉಂಡು ಬಾರಿ ಸಿಂಪಲ್ ಉಂಡು ತುಲೆ ದಾನ್ ಕಡಲ್ ಭೂಮಿದ ಉಲೈಡ್ ನೀರು ಪರಪುನಗ ದಾದಾಪುರ ಆಪುಂಡು ಅವೇ ನೆತ್ತೆ ಎಂಕಲ್ ಶರೀರ ಎಂಚ ಆಪುಂಡು ಮನ್ಪೆ ಎಂಕಲ್ ಶರೀರದ ನೆತ್ತೆರು ಉಂಡೆ ನೆತ್ತೆರಡು ಹಿಮೋಗ್ಲೋಬಿನ್ ಬಂದು ಹಿಮೋಗ್ಲೋಬಿನ್ ಕರ್ಬ ಉಂಡು ಅಣ್ಣ ಈ ಕರ್ಬ ಪ್ರತಿ ನರೋಟು ನರೋಡು ಪೂರ ಪರತೊಂದುಂಡ ಕಂಟಿನ್ಯೂಸ್ ಪರತೊಂದುಂಡ ಪರಪುನಗ ಓಲ್ ಪರತಿ ನಾವು ಅವೆನ್ನ ಶರೀರೋಡು ಈ ಶರೀರದ ಒಟ್ಟಿಗೆ ಮೂಲಂಜಿ ಗುರುತ್ವಾಕರ್ಷಣ ವಲಯ ಎಲ್ಲ ಉಂಡ ಆ ಈ ಗುರುತ್ವಾಕರ್ಷಣ ವಲಯದ ಉಲೈಡ್ ಈ ಕರ್ಬ ಪರತುಂಡ ಐಟ್ ಕರೆಂಟ್ ಜನರೇಟ್ ಆಪುಂಡು ಕರ್ಬ ಸತ್ವ ಇಂದು ಸತ್ವ ಮಾತ್ರ ಇಂದು ಅಯರ್ನ್ ಬಂದು ಐಟ್ ಒಂಜಿ ಉಪ್ಪನಂಚಿನ ಒಂಜಿ ವಸ್ತು ಹಿಮೋಗ್ಲೋಬಿನ್ ಅಂಚನೆ ಕೆಂಪು ಕಲ್ಲು ಬರೋನ್ ಬತ್ತ ಐಟ್ ಕರ್ಬದ ಅಂಶ ಇತ್ತಿಂಡ ಅವು ಕೆಂಪಾಯಿನಿ ಕೆಂಪಾಯಿನ. ಸೊ ಅಂಚನೆ ಈ ಹಿಮೋಗ್ಲೋಬಿನ್ ಪತ್ತೊಂದು ಈ ಎಂಕ್ಲ ರಕ್ತ ಪರಪುನಾಗ ಈ ಗುರುತ್ವಾಕರ್ಷಣ ಉಲೈದ ವಲಯದ ಉಲೈಡೆ ಪರತಿನ ಹಿಡ್ದು ಅಲ್ಪ ಕರೆಂಟ್ ಜನರೇಟ್ ಆಂಡು ವಿದ್ಯುತ್ ಜನರೇಟ್ ಆಂಡು ಅವು ಜನರೇಟ್ ಆಯಿನಂಚಿನ ವಿದ್ಯುತ್ ಎಂಕ್ಲ ಮೆದುಳು ಉಡ್ದು ಪಾಸ್ ಆದ್ ತರತ ಪಿರ ಉಡ್ದು ಬರ್ಪುಂಡು ಬೆರಿತ ಎಲುಡ್ದು ಬೆರಿತ ಮುದೆಲ್ ಮುಟ್ಟ ಷಟ್ಚಕ್ರುಲೆಡ್. ಎಸ್ ಇಂದಕ್ಕೆ ಶಿಖಿ ವಾಹನಂ ಮೂಷಿಕ ವಾಹನಂ ದಿವ್ಯ ಮಯೂರ ವಾಹನಂ ಅಂಚನೆ ಜಟಾಟ ವೀಗಲಜ್ವಲ ಪ್ರವಾಹ ಪಾವಿತಸ್ತ ಪ್ರವಾಹನ ಜಪ್ಪುನಿ ಪ್ರವಾಹ ಪಾವಿತಸ್ಥಲೆ ಗಲೇವಲಂಬ್ಯ ಲಂಬಿತಾಂ ಭುಜಂಗ ತುಂಗ ಮಾಲಿಕಂ. ಸೊ ಇಂಚ ಪೂರ ಪನ್ಪುಂಡು ಮಾತ ಪಂದ್ ಆತಂಡು ಅಂಡ್ ಎಂಕ್ಲೆಗ್ ಓಲ ಅರ್ಥ ಆತಿಜಿ ಅವೇನ ಆ ಶ್ಲೋಕ ರೀತಿಡು ಆತನ ಸೂಕ್ಷ್ಮ ರೀತಿಡು ಕೊಡ್ತೇರಿ ಸ್ಥೂಲವಾಯಿನಂಚಿತ್ತನ ವಿಷಯ ಜನಕ್ಲೆಗ್ ಎತ್ತದಿಜ್ಜಿ ಎತ್ತದಿ ಆತ ದೆತೊನ್ನಂಚಿತ್ತನ ಬಾಜೆಲ್ಲಾಕ್ಲೆಗಿಜ್ಜಿ ದೆತೊಂಡ್ರೆ ಪುಡ್ಸೋತಿಲ್ಲ ಅಂಚಿನ ಜ್ಞಾನಲ ಇಜ್ಜತೆ ಜ್ಞಾನಲ ಇಜ್ಜ ಅಂದ್ ಅವೇ ಅವೇ ಅಂಚಾದು ಬಾಕ್ಯ ಎಂಕುಲ್ ಮಾತ ಇಜಿನ ಎಂಕುಲ್ ಓಲಿ ಎತ್ತುದೊಡಿನಿ ದಮಣ ಎಂಕುಲ್ನ ವಿಜ್ಞಾನ ಇಡೀ ಪ್ರಪಂಚಕ್ಕೂ ದೇವೇರೆನ್ ತೋಚ್ಪಾಯಿನ ವಿದ್ಯಾನ ಪರಶುರಾಮ ಸೃಷ್ಟಿ ಇಡೀ ಪ್ರಪಂಚಕ್ಕೂ ದೇವೇರೆನ್ ತೋಚ್ಪಾದಿನಿ ಮೂಲೆ ಮೂಲ್ತೊಡ್ದೆ ಇತ್ತೆ ಮನು ಬನ್ಪುನೆ ಒಂಜಿ ಓಡೋನು ಒಚ್ಚೊಂದು ಪೋದು ಕಾಶ್ಮೀರೋಡು ಮನು ಆಡಿಡು ಆ ಓಡೋನು ಉಂತಾದ ಐಟಿತ್ತಿನ ಮಾತಿನ ಅಲ್ಪ ಜಬಡಾಯ್ ಪುಣ ವಾ ಓಡವು ಅವು ಇಂದೇ ವಾಡ ಇಂದೇ ಎಂಕಲ್ನ ಪರಶುರಾಮ ಸೃಷ್ಟಿ ಬನ್ಪುನ ವಾಡವು ಆ ಓಡೋನು ಎಂಚ ದಾಯಕೊನೆ ಬಂದ ಅವು ತೇಲೊಂದು ಇತ್ತಿನತ್ತ ಅಪ್ಪ ಎಂಕಲ್ ಇಡೀ ಭಾರತ ನೀರ್ ದೌಲ ಹಿಡಿತ್ತನು ಈ ಮೇಟು ಕುಮಾರಿ ಕಂಡಂ ಬಂದು ಮಿತ್ತಿತ್ತನು ಅಪ್ಪಗ ಈ ನೀರುಡು ಕಾಶ್ಮೀರ ಮುಟ್ಟ ಪೋಯರ ಒಂದಿತ್ತು ಓಡ ವಚ್ಚು ಕಾಶ್ಮೀರದ ಮನು ಆಡಿಡು ಆ ಮನುನ ಜಾಗುಂದು ಮನು ಆಡಿಡು ಅಲ್ಪ ಓಡ ಉಂತಾನ ಬಂದರು ಆ ಬಂದರಡು ಮಾತೆರನ್ ಅಲ್ಪ ಚಪಡಾಯ ಅಂಚದ ಬ್ರಾಣೇರು ಪೂರ ಪುನಃ ಜ್ಞಾನಿ ನಕುಲು ಪೂರ ಕಾಶ್ಮೀರ ಹೊಡೆದು ಪುಟ್ಟಿನಿ ನಾವು ಮನು ಕೊಂದು ಅಲ್ಪ ಪುಟ್ಟಿನ ಕತೆ. ಐದು ಪಕ್ಕದಾದಂಡು ಐದು ಪಕ್ಕ ಈ ಕುಮಾರಿ ಕಂಡಂ ತಿರ್ತು ಪೋಂಡು ಭಾರತದ ಭಾಗ ಮಿತ್ತು ಮಿತ್ತು ಬನ್ನಗದಾಂಡು ಈತ ಮುಟ್ಟ ಐಸ್ ಮೂಲು ಬರೋಂದಿತ್ತೀನಿ ಇತ್ತ ಐಸ್ ಮೂಲು ಬುರ ಸುರ ಎತ್ತರದ ಇನಿ ಎಂಚ ಎಂಕುಲು ಕಾಶ್ಮೀರದ ಎಪ್ಪುಲು ಅವು ಪೂರ ಪನ್ಪ ಅಂಚನೆ ಇನಿ ಎಂಕುಲು ಆಸ್ಟ್ರೇಲಿಯಾದ ಎಪ್ಪಲ್ ಕನಪತ್ತೆ ಈ ಆಸ್ಟ್ರೇಲಿಯಾದ ಎಪ್ಪುಲು ಎಂಕುಲು ಸುರೂತ ಎಪ್ಪುಲು ದಾಪಂಡ ಸುರು ಎಂಕ್ಲೆಗ್ ಅವು ಆಮೆ ಇಟ್ಟು ಇತ್ತಿನ ಎತ್ತರ ಅಪಗ ಆಸ್ಟ್ರೇಲಿಯಾದ ಆಪಲ್ ಅವು ಪೂರ ಎಂಕ್ಲೆ ತಿಕ್ಕೊಂದಿತ್ತು. ಸಿ ಆಸ್ಟ್ರೇಲಿಯಾದ ಆಪಲ್ ಆನಿ ಇನಿ ಎಂಕ್ಲೆ ಕಾಶ್ಮೀರ ಬತ್ತು ಇನಿ ಐಕ್ ಕಾಶ್ಮೀರ ಫಲ ಅನ್ಪುಂಡು. ಕಾಶ್ಮೀರ ಫಲ ಆ ಕಾಶ್ಮೀರ ಫಲ ಬಣ್ಣ ಆಪಲ್ ಓ ಎನ್ನ ಇಡೀ ಶರೀರದ ಉಲಾಡಿ ಮಂಡೆ ಇಂದು ಕಾಶ್ಮೀರ ಇಂದೆ ತಗುಲಾಡಿ ಚಿಂತಾಮಣಿ ಗ್ರಹ ಬಂದೊಂದು ಪಿನಿಯಲ್ ಗ್ಲ್ಯಾಂಡ್ ಅವು ಇತ್ತೆ ಆಪಲ್ ಕೆಂಪು ಕಲರ್ ಕಾಶ್ಮೀರ ಫಲ. ಆ ಕಾಶ್ಮೀರ ಫಲ ಆಪಲ್ ಅತ್ತ ಅಂಚಿ ಆಪಲ್ ಅಜ್ಞಾನಿ ಗೊತ್ತಜ್ಜಿ. ಸೊ ಇಂಚ ಈ ನಾಥ ಬಂತದಕ್ಕಲು ಇನ್ನು ಈ ಒಂಜಿ ತತ್ವ ಅನ್ಕಂತೆ ಸಂತ ದಾದ ಮಲ್ತೇರು ಮುಲ್ಪಪ್ಪುನಂಚಿನ ಮುಗೇರೇರು ಬಂದು ಬಾವು ಕೆರುಲೆರ್ತೆ ಅಕ್ಲೆಗಿತ್ತೆ ದೇವೇರು ಅಂತ ಮೊಗೇರೇರು ಮಣ್ಣಗ ಕಡಲು ನೀರು ಸಂದು ನಂಚಿತ್ತಿನ ಮೊಗ ಮೊಗ ಐಟು ಬದುಕು ಆ ಪ್ರದೇಶಡು ಬದುಕು ನಂಚಿತ್ತಿನ ಮುಗ್ಧ ವೀರರು ಎಂಚಿನ ಪ್ರಕೃತಿನ ಎದುರಿಸವನಕುಲ ಐತೊಟ್ಟಿಗೆ ಅಕ್ಕಲ್ನ ಉಲೈಡು ಆ ದೈವಿಕ ಶಕ್ತಿ ಸ್ವಯಂ ಆದ ಜಾಗೃತ ಸ್ವಯಂ ಆದ ಜಾಗೃತ ಎಂಕಲ್ನ ಪರಶುರಾಮ ಸೃಷ್ಟಿ ಭೂಮಿ ದಾನ ಪಂಡದ ತಿರ್ತಿರ್ದು ಗುರುತ್ವಾನ ಮಿತ್ತು ಪೋಂಡು ಮಿತ್ತಿರ್ ತಿರ್ತು ಬತ್ತಂದು ಪರಶುರಾಮ ಸೃಷ್ಟಿ ಅಂಚತ್ತು ಪರಶುರಾಮ ಸೃಷ್ಟಿ ಹಿಡ್ದು ಮಿತ್ತಿರ್ದು ತಿರ್ತು ಬರ್ಪುಂಡು ದಯಪಣ್ಣ ಅವು ಈ ಪರಶುರಾಮ ಸೃಷ್ಟಿ ಓದಿತ್ತೆ ತುಲೆ ಇಂದಿತ್ತೆ ಪಶ್ಚಿಮ ಘಟ್ಟ ಮೂಲು ಇಂದಿತ್ತೆ ಪರಶುರಾಮ ಸೃಷ್ಟಿ ಇನ್ನೇ ಕೊಂಚ ಉತ್ತರ ಧ್ರುವ ಅಂದುಂಡು ಇನ್ನೇ ಕೊಂಚ ಉತ್ತರ ಧ್ರುವ ಅಂದುಂಡು ಇಂದಿತ್ತೆ ಒಟ್ಟಿಗೆ ಅಂಟೇರಾಪುಜಿ ಇಂದು ದೂರ ಹೋಪುಂಡು ಅಪ್ಪಣ ಅಂಟೋಡೊಂದು ಇತ್ತಂಡ ಇಂದು ತಿರ್ಗೋಡು ಇಂಚ ಇಂಚ ತಿರ್ಗುಂಡ ಮಾತ್ರ ಇಂದು ಅಂಟು ಅಂಚ ತಿರ್ಗದ ಮೂಲ ಅಂಟುದೀನಿ ಇಂದು ಆ ತಿರ್ಗದ ಅಂಟಿನ ಹಿಡ್ದ ಹತ್ರ ಇಡೀ ಭೂಮಿಗೆ ಒಂಜಿ ನಮೂನೆದ Rules ಉಂದಾಂಡ ಪರಶುರಾಮ ಸೃಷ್ಟಿಗೆ ಐತ ವಿರುದ್ಧ ರೂಲ್ಸ್. ಇಡೀ ಭೂಮಿ ಬ್ರಾಹ್ಮಣ್ಯ ಅಥವಾ ಆ ತತ್ವಡು ಪೋಂಡ ಪರಶುರಾಮ ಸೃಷ್ಟಿ ದೈವ ಭೂತ ನಾಗೆ ಇಂಚಿನ ತತ್ವ ಪರತ ತತ್ವ ನಾಡನ್ನು ಪೋಪುಂಡು. ಮೂಲು ಮಾತ್ರ ಭರತ್ ನಾಡರ್ ತಿಕ್ಕುನಿ ಯೋಗಿಗೆ. ಸೊ ಇಂಚಿನ ಯೋಗಿನ ಮಲ್ತೇರು ನೆತ್ತ ಮೂಲ ನಾಥಪಂಥ ನಾಥಪಂಥ ದಾಯಬನ್ನಾಗ ಇರ್ತ ಮಂಜುನಾಥೆ ಸೋಮನಾಥೆ ಇಂಚಿನ ಪುರ ಬಂದ ಅವು ಪೂರ ನಾಥ ನಕಲನೆ ಕತೆ ಅವು. ಸೊ ಅಂಚಿನ ನಾಥಪಂಥದ ಕತೆ. ಅಪಗ ಅಂಚಿತ್ತಿನ ನಾಗಲೋಕ ಅಂಚಿತ್ತಿನ ಪರಶುರಾಮ ಸೃಷ್ಟಿ ಉಂದೇನು ಒರಿಪು ನೆಂಚ ಇತ್ತೆ ಮುಕುಲ್ ದಾದ ಮಲ್ತಾರೆ ಸುರುಟು ಇನ್ನು ಯಾರು ಬಾತಾರೆ ಜೀರೆ ಬಾತಾರೆ ಅಂದು ಮುಗುಲ್ ಸುರುಟು ಈ ಮಣ್ಣುದ ಕರ ಈ ನಾಥ ಬಂತಡು ಅಜ್ಪತ್ನಾಲ್ ಭೈರವೆರ್ನಕಲ್ನ ಗುರು ಕತೆ ಅರ್ಪಣ ಅಂಚನೆ ಅಜ್ಪತ್ನಾಲ್ ಭೈರವೆರ್ನಕಲ್ಲ ಪ್ರತಿ ಒರಿಯನ್ ಉಲೈಡೇಪುನಿ ಮಾತ. ಸೊ ಇಂದಕ್ಕೆ ಅಜ್ಪತ್ತನಾಲ್ ಕರ ಈ ಅಜ್ಪತ್ತನಾಲ್ ಕರನು ಇಂಚೆ ಎದುರು ದೀಪುನಿ ಮಿತ್ತು ಮಿತ್ತು ದೀನ ದಾದಾಂಡು ಐತ ಮಿತ್ತು ಬರ್ಸದ ನೀರು ಪೂರ ನೀರು ಬೂರೋಡು ಬರ್ಸದ ನೀರು ಬೂರು ಸಾತಿಗೆ ದಾದಾಂಡು ಐಟ್ ನನ್ನ ಉಮಿಲ್ಲ ಕುಲ್ಲು ಕಪ್ಪೆಲ ಬರು ಓಂತಿ ಅರಣ್ಯ ಅವು ಇಂದು ಪೂರ ಬರು ಪ್ರಕೃತಿ ಎಂಚಿನ ಜಂತುಲುಲ್ಲನ ಪೂರ ಅಲ್ಪ ನೀರುಂಡ ಈಗ ನೀರದ ಆಶ್ರಯ ಉಂಡು ದಾಯಪನ ಮಾತಾ ಕೋಡಿಡ್ಲ ನೀರೇ ಇಜ್ಜಂದನ ಸ್ಥಿತಿ ಇತ್ತಲ್ಲ ಮೂಲ ಒಂಜಿ ನೀರ್ ಐಕೊಂಡು ತಿಕ್ಕೊಂಡು ಅಂಚನೆ ಸರಿಸ್ರಪ ಪನ್ಪನ ಉಚ್ಚುಲ ಬರ್ಪುಂಡು ಅವು ಕಪ್ಪೆ ಬತ್ತೆರ ಬತ್ತದ ಉಪ್ಪೆರೆ ಅವು ಅಥವಾ ಅಲ್ಪನೆ ವಾಸ ಮಲ್ತದು ಅಲ್ಪನೆ ಉಂತುದು ತೆತ್ತಿದೀದು ಐತ ಸಂತಾನ ಅಭಿವೃದ್ಧಿ ಮಲ್ಪೆರ ಲೈಕ್ ಬೋಡನ ಮಾತ ವ್ಯವಸ್ಥೆ ರೈತನ ಮಿತ್ರ ನಕ್ಕೂರು ಬಿಟ್ಟೆರ್ಲ ಯಾರು ಪೂರ ನಕ್ಕೂರ್ಲ ಬರ್ಪುಂಡು ಐಟು ಅವು ಅತ್ತಂದು ಈ ದಾದಾಂಡು ಹುಳ ಇತ್ತೆ ಗುಡ್ಡದ ಮಿತ್ರದ ನೀರು ಪರತ ತಿರ್ತು ಬರ್ಪುಂಡು ಗುರುತ್ವಾಕರ್ಷಣ ಶಕ್ತಿ ಅಂಚನೆ ಭೂಮಿದ ಉಲಾಯಿಡ್ದು ನೀರು ಮಿತ್ತು ಬರ್ಪುಂಡು ಕೇಶಾಕರ್ಷಣ ಕ್ರಿಯೆ. ಕೇಶಾಕರ್ಷಣ ಕೂಜಲ್ ನೀರು ಇಂಚ ಬರ್ತ ಬರ್ಚಿದ್ ಇಂಚ ಪತ್ತಂಡ ಕೂಜಲ್ ಸರ್ತ ಉಂಟು ಇಂದಕ್ಕೆ ಕೇಶಾಕರ್ಷಣೆ. ಆ ಕೇಶಾಕರ್ಷಣೆ ದಾದಾಪುಂಡು ಸೂರ್ಯ ಇಂಚ ಉದಯಿಸದ ಇಂಚ ಮಿತ್ತು ಬನ್ನಾಗ ಭೂಮಿದ ಉಲಾ ಹಿಡ್ದು ನೀರು ಐಕ್ ಮಿತ್ತು ಬರ್ಪುಂಡು. 15 ಫೀಟ್ ಅಡಿ ಹಿಡ್ದು ಮಿತ್ತು ಬತ್ತದು 12 ಗಂಟೆ ಆನಾಗ ಈ ನೀರು ಮೂಲ ಆವಿ ಅದು ಪೋಪುಂಡು ಆವಿ ಅದು ಪೋಪುಂಡು. ಅವೇ ಇರು ಕಾಡು ಗುಡ್ಡೆಗೆ ಪೋಂಡ ಅಲ್ಪ ಬೆಜೆಕರೆ ಪುರ ಉಂಡು ಆ ಬೆಜೆಕರೆ ಚಂಡಿ ಆವಂದ ಮಿತ್ತು ಕೊಡೆ ಹೋಪು ನೀರು ಮಿತ್ತು ಬಾಯರೆ ಸಾಧ್ಯ. ಅವಾಗ ಬೆದಕರೆ ಚಂಡಿ ಆನಾಗ ಸೂರ್ಯ ಕಂತದಾಂಡು ಕೂಡ ನೀರು ತಿರ್ತುಕೊಂಡು ಅವಕಾಶ ಅಂತರ್ಜಲ ಅಂಚನೆ ಒರಿ ಉಂಡು. ಏಪ್ರಿಲ್ ಮೇ ಟೀರು ಒಂಜಿ ಒಳ ಕಾಡು ಗುಡ್ಡೆಗೆ ಪೋಲೆ ಅಲ್ಪ ಬೆಜಕ್ರೆ ನಿಂಚ ಪಂದಾಲೆ ಇದಕ್ಕೆ ಚಂಡಿ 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 ನೀರು ಏರ್ ಮೈತಿ ಆತಾತ ಮಲ್ಲ ಮರಕುಲು ಪೂರ ಅಲ್ಪ ಬುಲೆದು ನೈಕೇರ್ಲ ಗೊಬ್ಬರ ಬಾಡ್ದಿಜಾರು 5 ಫೀಟ್ ಗುಂಡಿ ನಡ್ತಿಜಾರು ನೀರು ಬಾಡ್ದಿಜಾರು ಐತಾತಿಗೆ ಬುಲೆದಿಜಾವು. ಆ ಸೂರ್ಯರಶ್ಮಿ ಇತ್ತಿರದ ಬಂದಾಗ ಕೇಶಾಕರ್ಷಣ ಕ್ರಿಯೆದಾತ್ರ ಭೂಮಿದ ಅಡಿತ ನಾಗ ಐತ ಈ ಅಂತರ್ಜಲ ಮಿತ್ತು ಬರ್ಪುಂಡು. ಭೂಮಿದ ಮಿತ್ತಿತ್ತಿನ ವೃಕ್ಷರಾಜಿಲು ಅತ್ತಂಡ ನೇರ್ದಾತ್ರ ಅವೇನು ಮಿತ್ತು ಪೋಯರ ಬುಡಂದೆ ಅವಲೇ ಸಂಪೂರ್ಣ ಒರಿಪೋಂಡು ಸೂರ್ಯ ಕಂತುನ ಬಡ್ದು ಕೂಡ ಅಂಚನೆ ಯಥಾಲೋಕಕ್ಕೆ ಪೋಪುಂಡು ಅಂಚಾದ ಅಂತರ್ಜಲ ಸಂರಕ್ಷಣೆ ಇಂಚಿನ ಒಂಜಿ ತತ್ವನು ಆಕುಲು ನಾಡಿಯರಾನಿ ಆನಿದ ತತ್ವ ಇನಿಕ್ ಮೂಲ ಪ್ರಸ್ತುತ ಎಂಕ್ಲಿಗೆ ನೀರು ಬೋಡ ನೀರು ಬೋಡ ಅಂಡ ಇಂಚ ದೈಕ್ಲೇನ್ ಪೂರ ನಡ್ದಿಲೆ ದುಂಬು ದೈವೋಲು ಪೂರ ಓಲ ಗುಡಿ ತೋಲ ಇತ್ತಿನತ್ತು ದೈವೋಲು ಪೂರ ಕಾಡು ಗುಡ್ಡೆಡು ಮರತ್ತ ಮುದೆಳ್ಳು ಕಲ್ಲು ಬಡ್ದು ನಾಗಗ ನಾಗನ ಕಲ್ಲು ಗುಳಿಗನ ಗುಳಿಗನ ಬಲ್ಲು ಪಿಲ್ಚಂಡಿ ಪಿಲ್ಚಂಡಿ ಕಲ್ಲು ಲಕ್ಕೇಸಿರಿ ರಕ್ಕೇಸಿರಿ ಬನ ಶೋಕ್ ಅದೇ ಇನಿ ಒಂಜಿ ವೇಳೆ ಅಂಚಿನ ಬನಕುಲು ಪೂರ ಇತ್ತು ದುಂಡ ಎಂಕ್ಲೆಗ್ ಇಂಚಿನ ಪೂರ ಸಮಸ್ಯೆ ಎಂಕ್ಲ ಪಶ್ಚಾತ್ತಾಪ ಎಂಕ್ಲ ಸಜ್ಪದನ್ನ ಕುಟುಂಬಡು ಕಲ್ಲುರುಟಿನ ಕಲ್ಲಿತ್ತೀನಿ ಒಂಜಿ ಗುಡ್ಡೆದ ನಡುಟ್ಟು ಐಕ್ ಒಂಜಿ ಐನು ನಮನದ ದೈಕುಲು ಪರಡದ ಕಲ್ಲು ತೂನಗೊಂಡತ್ತೆ ಜಿಡೆದ ತುಚ್ಚು ಅಂತಿಲ್ಲ ಕಾದಿತ್ತಂಡು ಭಾರಿ ಪೊರ್ಲಿತ್ತಂಡು ಐಡಕ್ಕೆ ಅವು ಎಂಚ ಪೋಂಡವನ್ನ ಎಂಕೆ ದುಃಖ ಅದ ನಿಂಗೆ ಗೊತ್ತಾ ಅಂತೇನೆ ಬೋದವ ಸಾನ ಅದ ಆತಂಡು ಅಂದ ಅವಳು ಹೆಚ್ಚು ಸಮಯ ಜನ ತಮ್ಮಲೆಪ್ಪುನಾಗೆ ಆತನ ಅಂದಪ್ಪ ಇತ್ತೆ ಪೂರ ದಾದಂಡುಲೆ ಜಾಗ ಒಂಜಿ ಉಂಡು ಏರ ಅಜ್ಜರು ಹಿರಿಯಕ್ಕಲು ಮಲ್ತಿತ್ತಿನ ಜಾಗ ಉಂಡು ಒಂಜಿ 10 ಎಕರೆ 3 ಎಕರೆ ಜಾಗ ಆ ಜಾಗಡು ಈ ದೈವ ದೇವರು ಪೂರ ಉಂಡ ಅವೇನ್ ದಾದ ಮಲ್ತೆ ಅವೇನು ಪೂರ ದೆತ್ತದ ಒಂಜಿ ಜಾಗಡು ಕಂತ ಬಾಡಿ ಬಾಕ್ಸ್ ಇಡು ಮಾಡ್ದಿನ ಪೂರ ಮಾರಿ ಇತ್ತೆ ಈತೆ ಐತರ್ಥ ಮಾರಿ ಮಂಡ ಕಾಸೆ ಓಡತ್ತ ಬದುಕು ಓಡತ್ತ ಐಕ್ ಹಿರಿಯಕ್ಕಲು ಮಲ್ತಿನ ಭೂಮಿನ ಮಾರು ಭೂಮಿನ ಮಾರು ಕಡೆ ರಾಶಿ ಬಾಡ್ನೆ ಅಪಂಡ ಪ್ರಕೃತಿದ ನಡುಟಿತ್ತಿನ ಈ ಆರಾಧನೆದ ಉದ್ದೇಶನೇ ಪ್ರಕೃತಿನ ಒರಿಪವನಿ ಭೂಮಿದ ಕೇಶಾಕರ್ಷಣ ಸೂರ್ಯನ ಕೇಶಾಕರ್ಷಣ ಅವೇನು ಒರಿಪೋಡದಿಂದ ವೃಕ್ಷರಾಜಿಲು ಬೋಡು ಸಂದೆ ಇತ್ತೆ ಈ ನೀರು ಮಿತ್ತು ಬತ್ತನ ಮಂಡತೆ ಇತ್ತೆ ಮೂಲ ಕರಾಪುರ ದೀನೆಡ್ದಾತ್ರ ಆ ನೀರ್ ಇತ್ತೆ ದಿನೋಲ ಇಟ್ಟದ ಮಿತ್ತಿರ್ದು ತಿರ್ತು ತಿರ್ತು ಮಿತ್ತು ಫೋನ್ ಇತ್ತಿನೆಡ್ದಾತ್ರ ಅಲ್ಪ ಈ ನಕ್ಕುರು bacteria virus fungus ಶಂಕೋಲು ಬಕ್ಕ ಚಿಪ್ಪುಲು ಪೂರ ಅಲ್ಪ ಉಂಟು ಇದು ನಕ್ಕುರು ತಿರ್ತಬಹುದು ಮಣ್ಣು ಕನಪುಂಡು ನಕ್ಕುರ್ಲ ತಿರ್ತಿರ್ಬೋದು ಮಣ್ಣು ಕಂತ ಅಂಚನೆ ಆ ಚಂಡಿ ಇತ್ತಿನ ಹಿಡ್ದ ಹತ್ರ ಅಲ್ಪ ಅಂದ್ರೆ ದೈ ಇರೆ ಪೂರ ಇತ್ತಿನ ಹಿಡ್ದ ಹತ್ರ ಉದಾಲ್ ಬರ್ಪುಂಡು. ಉದಾಲ್ ಬರ್ಪು. ಈ ಉದಾಲ್ ಅಲ್ಪುಂಡು, ಉದಾಲ್ ಸೀದ ಉಲಾಯಿ ಪೋಂಡು 15 ಫೀಟ್ ಅಡಿಕ್ ಹೋದ ಅಲ್ಪ ನೀರ್ದ ಒಸರು ಪೋಂದು ಪುಂಡು. ಆ ನೀರ್ದ ಒಸರು ಸಪೂರದ ಒಂಜಿ ಒಸರು ಐಟೆಡ್ದು ಮಣ್ಣು ಇಟ್ಟೆದಾದಾಂಡು ಈ ಒಸರದ ಸಾದಿ ಮಲ್ಲಾಂಡು ಈ ಉದಾಲುರ್ದ ಹತ್ರ ಇತ್ತ ನೀರು ಪರಪೆರೆ ಜಾಸ್ತಿ ಪರಪೆರೆ ಸಾದಿ ಆಂಡು. ಈ ನಕ್ಕೂರು ರೈತನ ಮಿತ್ರ ಅವು ಮಣ್ಣನ್ನು ಕನಸು ಜೌಗು ಮಲ್ಪ. ಈ ಮಣ್ಣನ್ನು ಈ ಉದಾಲು ಪೋದು ಅವೇನು ಒಂದಂತೆನೆ ಕಾಣತ್ತದ ಮಿತ್ತ ಕಾಣತ್ತದ ಪುಂಚ ಕಟ್ಟು ಪುಂಚ ಕಟ್ಟುಂಡು. ಇತ್ತೆ ನಾನು ಇತ್ತೆ ಈ ಸರ್ತಿ ಬರ್ಸ ಬರ್ತದೆ ನೆನ್ಗ ಬರ್ಸ ಬಂದ ನೀರು ಪೂರ ಬರತೊಂದುಂಡು. ಆ ನೀರು ಈ ಪುಂಚದ ಉಲ ಹಿಡಿದು ಸೀದಾ ಜಾತದ 15 ಫೀಟ್ ಅಡಿಕ್ ಅಲ್ಪ ಉಪ್ಪುನ ಆ ನೀರ್ದ ಒಸರದ ಒಟ್ಟಿಗೆ ಪರಪೆರ ಸುರಾನಾಗ ಆ ಪರಪುನ ವಿರುದ್ಧ ದಿಕ್ಕಿಗೆ ಈ ಎಲೆಕ್ಟ್ರೋ ನಾಗೆ ಸೃಷ್ಟಿ ಸೃಷ್ಟಿ ಇತ್ತೆ ಮಿತ್ತಿರ್ದು ನೀರು ತಿರ್ತಿ ಜಪ್ಪುನಾಗ ನಾಗೆ electro magnet frequency ಮಿತ್ತು ಬರ್ಪುಂಡು ಮಿತ್ತು ಬರ್ಪುಂಡು. ಅಣ್ಣ ಈ ತತ್ವ ಮೂಲು ನಾಥ ಪಂಥದ ಎಂಚ ಬಂದಾಗ ಗುರು ಮಸ್ತೇಂದ್ರನಾಥರು ಪಾತಾಳಕ್ಕೆ ಪೋಯರು. ಪಾತಾಳಕ್ಕೆ ಹೋಯ್ಬೇಕ ಅರೇನು ಕನೆಯಾರ ಗೋರಕ್ಷನಾಥೆ ಪೋಯೆ. ಗೋರಕ್ಷನಾಥೆ ಪೋಯದ್ದು ಗುರುನು ಪಿರಕ್ ಅಂತಂದು ಚಲೋ ಮಸ್ತೇಂದ್ರ ಗೋರಕ್ಕಾಯ ಬಂದು ಡಮಾರ ಬೊಟ್ಟದು ಮಿತ್ತಕ ಅಂತಂದು. ಈ ಮಿತ್ತು ಇನ್ನು ಡಮಾರ ಗಿಮಾರ ಕೂಡ ಎಂಕಲ್ ಉಲೈಡೆ ಸಿದ್ಧಾಂತ ಐತೆ ಕಂತಿ ಬಕ್ಕ ನಾಗೇಶ್ವರಿ ಪಾತಾಳು ಆತು ಫಾರ್ಮುಲ ಯೋಗಿ ತೂಯತ ಪಾತಾಳು ಪುರಂಚಿನ ನಾಗೇಶ್ವರಿ ಅಲ್ತರದ ನಾಗ ಕನ್ನಿಕೆ ನಕ್ಲೇನು ಮಿತ್ತ ಕಡೆ ಬಿಡುವಲ್ ಯೋಗಿ ನಕ್ಲೇನು ಯೋಗ ಭ್ರಷ್ಟ ಮಲ್ಪೇರೆ. ಅಪಾಗ ಈ ಮಸ್ತೇಂದ್ರನಾಥರು ಈ ಚೌರಂಗಿನಾಥೆ ಬನ್ಪುನಂಚಿನ ಯೋಗಿನ ಉಲಾಯಿಡು ವೈಷ್ಣವಿ ಶಕ್ತಿ ಉಪ್ಪುಂಡು ಅವೇನು ಚಾಮುಂಡಿ ಅದು ಪರಿವರ್ತನೆ ಪರಿವರ್ತನೆ. ಈ ಚೌರಂಗಿನಾಥನು ಎಂಗ್ಲು ಮುನಿಯಂದಾಯೆ ಜಾರಂದಾಯೆ ಮಲರಾಯೆ ಪೂರ ಈ ಚೌರಂಗಿ ಶಕ್ತಿ ಆಯನ ಆ ಮಲರಾಯನ ಶಕ್ತಿಗೆ ಚಾಮುಂಡಿ ಈ ಚಾಮುಂಡಿಯಿಂದ ಈ ನಾಗ ಸಂಕುಲ ತೊರ್ತು ದಿಯರೆ ಯೂಸ್ ಮಾಡ್ತಿರೋ ಪೂರ ಪ್ರಾಕೃತಿಕ ಶಕ್ತಿಲು ಪ್ರಾಕೃತಿಕ ಸರಿ ಪೂರ ಮುಲ್ಪ ಇತ್ತಿನೇ ಮುಲ್ತೇನೆ ಎಂಕುಲ್ತ ಉಪ ಮೂಲ ಉಪಾಸಕಾನಾಂ ಕಾರ್ಯಾರ್ಥಂ ಬ್ರಹ್ಮಣೋ ರೂಪಕಲ್ಪನಾ. ಒಂಜಿ ಉಪಾಸಕನ ಬೇಲೆರೆ ಕೊಟ್ಟ ಪಿಕ್ಕಾಸ ಮಾಡುವ ಈ ಕರ್ಬಡೆ ರೂಪಕಲ್ಪನೆ ರೂಪ ಮಣ್ಣಾಗ ಒಂಜೇ ತತ್ವ ಬೆತೆ ಬೇತನ ಮಾಡಿ ಎಂಚ ಬೇಲೆ ಮಲ್ಪುಣ ಲೈಕ್ ದಾದ ಪುದರ್ ಆ ಶಬ್ದಗೆ ಒಂಜಿ ಅರ್ಥ ಪುನಿ ಚಿತ್ರ ಬಕ್ಕ ಫಸ್ಟ್ ಶಬ್ದ ಶಬ್ದಕ್ಕೆ ಒಂಜಿ ಅರ್ಥ ಉಂಡು ಆ ಅರ್ಥನ ಬತ್ತದ ಎಂಕುಲು ಚಿತ್ರ ತಯಾರು ಮಲ್ಪೊಡು. ಅಂಡ ಇಂಚಿನ ಒಂಜಿ ನಾಗಕಣ್ಣಿಕೆ ಮಿತ್ತು ಕಡಪುಡ್ನು ಮಿತ್ತು ಕಡಪುಡ್ನು ಈ ಮಿತ್ತು ಬರೊಂದಿತ್ತಿನ ನಾಗಕಣ್ಣಿಕೆ ಇತ್ತೆ ಅವನು ತೋರ್ತು ತೀರುಂಡು ಮಿತ್ತು ಬರಂದಿ ಲೆಕ್ಕ ಮಲ್ತುಂಡು. ಓವು ತೋರ್ತು ಅವು ಈ ಚಾಮುಂಡಿ ಚಾಮುಂಡಿ ಈ ಚಾಮುಂಡಿ ಈ ನೆಲತ ದೈವ ಈ ನೆಲತ ಸತ್ಯ ಈ ನೆಲತ ಶಕ್ತಿ ನೆಂಜ ಅನ್ವನ ಅವೇನು ತೋರ್ತದೆ ಇಂಡು. ಆ ತೊರ್ತು ದೀನಾಗ ತೊರ್ತು ದೀನ್ ಮಂಡ ಅರ್ಥ ಏನ ನರಮನೆ ಈತ ಮುಟ್ಟ ಉಲೈಡೆ ಇತ್ತೆ ಬಾವುಕೆ ಅದು ಇತ್ತೆ ಅಂತ ಪಿದಾಯಿ ಬತ್ತೆ ಪಿದಾಯಿ ಬತ್ತೆ ಬನ್ನಗ ಚಾಮುಂಡಿಯರು ಚಂಡಮುಂಡೇರನು ಕೆರ್ನಾಲು ಚಾಮುಂಡಿ ಚಂಡಮುಂಡೇರು ಎಚ್ಚರಡುಪ್ಪನ ಯಾನ್ಲ ಸ್ವಪ್ನಾವಸ್ಥೆಡುಪ್ಪನ ಯಾನ್ಲ ರಡ್ಡು ಜನ ಉಲ್ಲ ಯಾನ್ ಇತ್ತೆ ನಿದ್ರೆ ಬತ್ತನ ಇತ್ತೇನೆ ಯಾನಿಜ್ಜಿ ಎಚ್ಚರ ಲೆಕ್ಕ ನಿಂಗೆ ಗೊತ್ತ ನಾವು ಯಾನ್ ಅರವಿಂದ ಅವು ಬೇಲೆ ಇಂದು ಬೇಲೆ ಪೂರ ಆತ ಮುಟ್ಟ ಆತ ಮುಟ್ಟ ಕನತ ಸಿಟ್ಟಿಟ್ಟು ವರಿ ಉಲ್ಲೆ ಉಲಾಯ್ಡು ಆಯೇ ಚಂಡೇನ್ ಎಚ್ಚರಡುಪ್ಪನ ಯಾನು ಮುಂಡೇನ್ ಮುಂಡೆ ಬಂಡ ದೇಹ ಈ ಚಂಡ ಮುಂಡೇರನು ಕಿರ್ನಲೆಗ್ ಚಾಮುಂಡಿ ಚಾಮುಂಡಿ ಆಲಿಯರ್ಪನ ಇರ್ನ ಶರೀರದ ಒಳಗಡೆ ಇನ್ನ ಪೂರ ಬೇಲೆ ಅವನು ಅಲ್ಪ ಆಪನ ಬೇಲೆಗೆ ಚಂಡಿಕಾ ಹೋಮ ಅಲ್ಪ ಉಪ್ಪನ ಶಿವಾಗ ಚಂಡ ಕೋದಂಡ ಹಸ್ತ ಚಂಡೆ ಬಿಲ್ಲುನ ಬತ್ತೊಂದೆ ಕೋದಂಡ ಬನ್ನ ಬಿಲ್ಲುನ ಬತ್ತೊಂದೆ ಅವು ಉಲಾಯಿಡುಪ್ಪನ ಶಿವೆ ಅಂಡ್ ಅವು ಶಿವನ ಕತೆ ಇತ್ತಿಂದು ಯಾನ್ ಅರವಿಂದೆ ಎಂದು ಕನ ಕಟ್ಟಿನ ಗೋರಿ ಬಲಿಪುನ ಬರುಲ್ಲತ್ತ ಅವು ಯಾನ್ ಅರವಿಂದೇನ ಅವು ಏರು ಅವು ಭ್ರಮೇತ ಅರವಿಂದೆ ಅವು ಸತ್ಯ ಅರವಿಂದ ಯಾನ್ ಈತ ಮುಟ್ಟ ಎನ್ನ ತೂತೆ ಕೇಂದೆ ಓದ್ದೆ ಎನ್ನ ಆತಗಿಂಚ ಆಲೋಚನೆ ಮಲ್ದೆ ಅವು ಪೂರ ಸೇರ್ದು ಒಂಜಿ ಅರವಿಂದೆ ಉಲಾಯಿಡು ಒಂಜಿ ಅರವಿಂದೆ ಪಿದಾಯಿ ಇದು ಮುಕುಲು ಬಾರಿ ಏಕಾಗ್ರತೆ ದಕ್ಕಲು ಅಕಲ್ನ ದೃಷ್ಟಿ ಮೂಂಕುದ ಕೊಟ್ಟಿಟ್ಟ ಎಂಕಲ್ನ ಪೂರ ದೃಷ್ಟಿ ಮೂಂಕು ಎಂಕಲ್ನ ಮೂಂಕುದ ಕೊಟ್ಟಿಟ್ಟೆ ಎಂಕುಲು ಎಂಕಲ್ನ ಸರಿಯಾದ ಬಾತರು ಅವ ಅಪ್ಪಣ ಆತ ಏಕಾಗ್ರತೆ ಅಕ್ಕಲು ಅಂಚಾದ ಅಕ್ಲನ್ ಕೆರಿಯರ ಸಾಧ್ಯ ಇಜ್ಜಿ ಕೆರೋಡು ನಿತ್ತಿನ ಒಂಜಾಪುಜಿ ರಡ್ಡು ಬತ್ತುಂಡ ಮುಕುಲ್ನ ಕನ್ಫ್ಯೂಷನ್ ಅಂತ ಸೈಪೇರ್ ಮುಕುಲು. ಸೊ ಅಪಗ ಈ ದ್ವಂದ್ವ ಬತ್ತುಂಡ ಮಾತ್ರ ಅಂತ್ಯ ಓ ಅವು ದ್ವಂದ್ವ ಎಂಕುಲು ಮನ್ ಪದ ಮೂಲು ಚಿಂತಾಮಣಿ ಅಯಗಿರಿ ನಂದಿನಿ ನಂದಿತ ಮೇದಿನಿ ಬನ್ನ ಹಾಲು ರಾಜರಾಜೇಶ್ವರಿ ಹಾಲು ಶಾಂಭವಿ ಸ್ವಯಂಭು ಅಲ್ಲೇನು ಕೌಶಿಕಿ ಪುರ ಪುದರು. ಅರವಿಂದಣ್ಣ ಒಂಜಿ ಕರದೆಪ್ಪು ಪಂಡಾಡ ಮಾತ್ರ. ನಮಸ್ಕಾರ ಏರು ಬಾತೆಂದೆಲ್ಲರೂ ಹೋಲ್ತಾರದು. ನಮಸ್ತೆ, ಒಂದು ಕಿಶನ್. ಆ ಪನ್ಲೆ ಕಿಶನ್ ಅಣ್ಣ ಕೊಟ್ಟಾರಡ್ದು. ಅರವಿಂದ್ ಎರೆಗ್ಲ ನಮಸ್ತೆ. ಕಿಶನ್ ಪನ್ಲೆ ಕಿಶನ್ ಅಣ್ಣ ನಾಗಾರಾಧನೆ ಬಗ್ಗೆ ನಮ್ಮೊಂಜಿ ಚೌಕಟ್ಟುದುಳೈ ಪೋಂದುಂಡು ಅರವಿಂದಣ್ಣನ ಒಂಜಿ ನಾಗೆ ಪರತಂದುಂಡಿತ್ತೆ. ಈ ತತ್ವದ ಬಗ್ಗೆ ಎಡ್ಡೆ ಬಂದಿರ ಈ ತತ್ವ ಪೂರ ಬಾರಿ ಎಡ್ಡೆ ನಾಗ ತತ್ವ ದೈವದ ಬಗ್ಗೆ ಪೂರ ಕೆಲವು ಎಡ್ಡೆ ವಿಷಯ ಉಂಡಾರ. ಈ ನಾಗಾರಾಧನದ ಬಗ್ಗೆ ಎಲ್ಲ ಬೊಕ್ಕ ಕೆಲವು ಈ ಪ್ರಕೃತಿ ದತ್ತವಾದ ಮಲ್ತಿಂದ ಎಡ್ಡೆ ಬಂದ ಐತ ವಿಷಯ ಎಲ್ಲ ಕೆಲವು ಅವೇನೆ ಪಾತ್ರ ದಾಲ ಕೇಂದ್ರಂಡ ಅರವಿಂದನ್ನಡ ಅಭಿನಂದನೆ ಮಲ್ತು ಕರೆ ಮಲ್ತಿನಕ್ಕೆ ಮಸ್ತ್ ಸೊಲ್ಮೇಲು ಈ ತತ್ವ ಹಾಕಲ್ನ ಒಂಜಿ ಐಚ್ಛಿಕ ವಿಷಯವನ್ನು ಬೇರತ್ತ ಅಂಚ ಸರಿ ಅಂಚ ಕೌಶಿಕಿ ಇತ್ತೆ ಆಲ್ ಕೌಶಿಕಿಂದ ಐಬಕ್ಕ ಐಡ್ದ ಬಕ್ಕ ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನು ತೇಂದು ಪನ್ನಾಗ ಅವು ಆಲ್ ತಿಗಲೆದ ನಡುತ್ತ ಕತೆ ಪನ್ನ ಅವೇ ಶಕ್ತಿ ಇತ್ತೆ ತಿಗಲೆದ ಪಿದೈ ಬತ್ತನು ಆ ಪಿದೈ ಬತ್ತಿನ ಶಕ್ತಿ ಚಾಮುಂಡಿ. ಜಯತ್ವಂ ದೇವಿ ಚಾಮುಂಡ ಜಯ ಭೂತಾಪಹಾರಿಣಿ ಜಯ ಸರ್ವಗತೆ ದೇವಿ ಕಾಲರಾತ್ರಿ ನಮೋಸ್ತವ ಚಾಲು ಭೂತಾಪಹಾರಿಣಿ ಮಲ್ತೀನಿ ದಾಯಬನಾಗ ಈ ಭೂಮಿಡು ನಾಗನಕುಲು ಮಿತ್ತು ಬರಂದವಿನ ತೊರ್ತು ದೀನೆಡ್ದ ಹತ್ರ ನೀರಿತ್ತೆ ಉಲಾಯಿಡ್ದೆ ಪರ್ವತೊಂದುಂಡು ಮಿತ್ತದಲ ಬರೊಂದಿಜ್ಜಿಂದು ಅಪ್ಪಣ ಐತಾರ್ಥ ಭೂಮಿದ ಉಲಾಯ್ದ ನಾಗ ಅಂದಲ ಪಲ್ಟಿ ಮಲ್ತಿಜಿ ಭೂಮಿ ಮುಟ್ಟ ನಾಗೆ ಉಂಡು ಅವೇನ್ ಕೇಶ ಕರ್ಷಣ ಪೂರ ಪಂಡತ್ತ ಆ ನಾಗೆ ಪೂರ ಭೂಮಿದಲ್ಲಿ ಉಂಡು ಮೂಲ ಬೋಡ್ದಂತ ಕಾಡು ಇತ್ತು ಬೇಜಕ್ರೆ ಪೂರ ಇತ್ತು ನಂಚದಲ್ಲಿ ನೀರು ಆವಿಯಾದ ಪೋಪುನ ವಿಷಯದಲ್ಲಿ ಇಜ್ಜ ಇನಿ ಅವು ಆವಿಯಾದ ಪೋಪುನ ಇನಿ ನೀರ್ದ ಭೂಮಿದ ಉಲಾಯ್ಡ್ ಪೋಯರೆ ನೀರು ಕಂತೆರೆ ಮೂಜಿ ಮೂಜಿ ತಿಂಗಳು ಎಂಕುಲು ಕಂಡ ಮಲ್ಪನಾಗ ಐಟ್ ನೀರು ಉಂತಾದು ಆ ನೀರು ಭೂಮಿ ಕಂತೊಂದಿತ್ತಿರತ್ತ ಇನಿ ಉಂಡು ಕಂಡ ಇನಿ ಕಂಡ ಇಜ್ಜಿ ಕೆರೆ ಉಂಡು ಅಂಜನೆ ಪರಪುನ ಮೇಲುವಸರೆ ಪರತೊಂಬ ಕಟ್ಟ ಕಡದು ಭೂಮಿ ಅಲ್ಪ ನೀರು ನೀರು ಹಿಂಗೊಂದಿತ್ತುಂಡು ಅವು ಅತ್ತಂದೆ ಸುದೆ ಆ ಘಟ್ಟದ ಮಿತ್ತಿರದ ಪುಟ್ಟುಂಡ ಕಡಲ್ ಮುಟ್ಟ ಸೀದಾ ಬರೋದಿತ್ತು ಡ್ಯಾಮ್ ಗಟ್ಟಿ ಆತ ಎಂಕುಲು ತುದೆ ಅದು ಕಡಲು ಡ್ಯಾಮ್ ಗಟ್ಟಿ ಬಕ್ಕ ನೀರು ಬರತ್ತುಂಡ ಬರತ್ತಿಜಿನ ನಾಗೆ ಉಂಡು ಚೈತನ್ಯ ಉಂಡು ಒಂದು ಎಂಕುಲಿತ ಬದುಕೋಡೊಂದು ಇತ್ತ ಎಂಕುಲು ಬಾರಿ ಉಮ್ಮಸುಡು ಉಪ್ಪೋಡೊಂದು ಇತ್ತಂಡ ಎಂಕ್ಲೇಡ ಆತ ಶಕ್ತಿ ಉಪ್ಪೋಡೊಂದು ಇತ್ತಂಡ ಇಂದು ಪೂರ ಇತ್ತಂಡ ಮಾತ್ರ ಎಂಕುಲು ಎಂಕುಲು ಪರಶುರಾಮ ಸೃಷ್ಟಿ ದಕ್ಕುಲು ನಾಗಲೋಕ ದಕ್ಕುಲು ಈ ನೀರು ಪರಪುನೇನು ಉಂತಾಂಡ ಬಕ ವಾ ನಾಗಲೋಕ ದಕ್ಕುಲು ಎಂಕುಲು ಡ್ಯಾಮ್ ಕಟ್ಟುನ್ಲ ಓಡೆ ಮುಟ್ಟುಂತುನು ಅವು ಉಂತಾಯರೆ ಸಾಧ್ಯ ನಿಜ ಪ್ರಕೃತಿ ಅತ್ತ ನೀರ್ದು ಪರಪು ಜೋ ನೀರ್ದ ಭೂಮಿದ ಅಡಿಡ್ದು ಪರಪುನ ನೀರು ಅಂತರ್ಜಲ ಬೇತೆ ಪರಪುನ ನೀರು ಇತ್ತ ಕಟ್ಟ ಕಟ್ಟನ್ಲ ಆತನ ಡ್ಯಾಮ್ ಕಟ್ಟನ್ಲ ಇತ್ತ ಸಿದ್ಧಾಂತವಿದೆ ಕಟ್ಟೋರ್ದಿ ಶುರುವಾಯಿನಿ ಮೂಲವಿದೆ ಐಡ್ದಕ್ಕಿಂತ ಕಟ್ಟ ಕಟ್ಟನು ವೈಜ್ಞಾನಿಕವಾದ ಇತ್ತದ ವೈಜ್ಞಾನಿಕವಾದ ಮಲ್ತೆ ಅವು ಉಂಟುನ್ಲ ಬೊಕ್ಕ ಪರತು ಪೋಪುಣ ಭೂಮಿ ಅಂತರ್ಜಲ ಇಂಚ 325 ದಿನ ಪರತೊಂದಿತ್ತು ಇತ್ತೆ ಅವು ನನ್ನ ಪರಪು ಜ್ಞಾಪಕ ಮರಿಯಾಲೋಡು ನೀರು ಜಾಸ್ತಿ ಆಂಡ ತಮೇಲ್ದು ತಮೇಲ್ದು ಉಂತದ್ದೀಪು ಉಂತದೀಪು ಆ ಉಂತದ್ದೀನ ಹತ್ರ ಆ ಕಡಲೂರ್ದ ಎಂಜ ಬರೋಂದಿತ್ತಿನತೆ ಗುಡ್ಡದ ಕೊಡಿ ಪೋಪುನ ವಿರುದ್ಧ ದಿಕ್ಕು ಅಪ್ಪಣ ಕಡ ಮಿತ್ತಿರ್ದಾದ ಬರೋಂದಿತ್ತು ನಿರ್ತಿದ ಬಂದಾಗ ಇತ್ತೆ ಗುಡ್ಡದ ಕೊಡಿರ್ದು ನೀರು ಪರತ ತಿರ್ತಿ ಜತ್ತಂದು ಬಂದಾಗ ಒಂಜಿ ಎಲ್ಲೆಲ್ಲ ತೋಡು ಪುರ ಆದ ಅವೇನು ಪುರ ಮುಗಿತು ಮಲ್ಲ ತೋಡಾದು ಸುದೆ ಆದು ಕಡಲ್ ಮುಟ್ಟ ಬರ್ಪುಂಡು ಈ ಕಡಲ್ ಹಿಡಿದು ಸೃಷ್ಟಿ ಆಯ್ನಂಚಿನ ಈ ನಾಗೆ ಬಂದ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿಲ ಅಂಚನೆ ಸುದೆ ಪರತೊಂದು ಬಂಡೆಕಲ್ದ ಮಿತ್ತು ಪರತೊಂದು ಬಂದಾಗ ಹಿಡಿದು ಸೃಷ್ಟಿ ಆಯ್ನಂಚಿನ electro magnetic frequency ರಡ್ಲ ವಿರುದ್ಧ ದಿಕ್ಕುಡು ಪೋಪುಂಡು ಒಡೆ ಮುಟ್ಟ ಗಟ್ಟಗು ಗಟ್ಟದ ತುತ್ತ ತುದಿವರೆ ಮುಟ್ಟ ಪೋಪುಂಡು ಅಪ್ಪಣ ಗಟ್ಟದ ತುತ್ತ ತುದಿಗೆ ಪೋದ್ದಾದ ಮಲ್ತುಂಡವು ಗಟ್ಟದ ತುತ್ತಿ ತುದಿಗೆ ಪೋರ ಅಡೆ ಮುಟ್ಟ ಪೋಯಾರಿದ ಪಂಡ ಗಟ್ಟ ಬಂಡಂಜಿನ ಗಟ್ಟ ಬಂಡ ಈ ತೀರ್ಥದ ಜಾಗ ಒಂಜಿ ಜಾಗ ಉಂದಾಂಡ ನನ್ನ ಹಿಂದೆ ಹಿಡ್ದು ಎನ್ನ ಒಂಜಿ ಎತ್ತರದ ಕುಡೊಂಜಿ ಜಾಗ ಉಂಡತ್ತೆ ಈಗ ಗಟ್ಟ ಅಂದ ಎನ್ನನೆ ಎನ್ನ ಒಂಜಿ ತೀರ್ಥದ ಸ್ಥಿತಿ ಗಟ್ಟೋಗೇರಿ ಗಟ್ಟೋಗೇರಿ ಅಂಚಿನ ಗಟ್ಟ ಗುಡ್ಡೆ ಮಿತ್ತೇರಿ ಎಂದತ್ತು ಮೂಲ ಅಂಚನೆ ಯೋಗ ಉಂಡು ವಿರುದ್ಧ ಆಯನ ಬುದ್ಧಿ ಗುಡ್ಡೆ ಮಿತ್ತಾರನ ಗಟ್ಟ ಮಿತ್ತಾರ ಅವೇ ಅಂಚ ಅಂಚಿಂದು ಎಂಕಲ್ನ ಉಲ ಹಿಡ್ದಲ ಒಂಜಿ ಘಟ್ಟ ಮಿತರ್ನ ಕ್ರಿಯೆ ಉಂಡು ಅಂಚನೆ ಮೂಲ ಒಂಜಿ ಘಟ್ಟ ಮಿತರ್ನ ಕ್ರಿಯೆ ಉಂಡು ಆ ಘಟ್ಟ ಮಿತರ್ನ ಕ್ರಿಯೆ ಇತ್ತೆ ಇತ್ತೆ ಆಟಿದ ಆಟಿದ ತಿಂಗಳು ಬತ್ತನು ಆಟಿದ ತಿಂಗಳು ಬಂದಾಗ ಬರ್ಸಾಪುರ ಬಾರಿ ಜೋರು ಬತ್ತುಂಡು ಜೋರು ಬತ್ತದ ಇತ್ತೆ ಗುಡ್ಡದ ಕೊಡಿ ಹಿಡ್ದು ಕಡಲ್ ಮುಟ್ಟ ಬರ್ಸ ನೀರು ಪೂರ ಪರತೊಂದು ಸಂಪರ್ಕ and electromagnetic frequency full speed ಗುಡ್ಡದ ಮುಟ್ಟ ಪೋಂದುಂಡು ಕಂಟಿನ್ಯೂಸ್ ಪೋಂದುಂಡವು ಈ ಪೋಂದು ಉಪ್ಪುನಾಗ ಎಂಕುಲು ಈತ್ ಮುಟ್ಟ ಅಲ್ಪ ಅಲ್ಪ ದೈವ ದೇವರು ಬಂದು ನಂಬುದತ್ತ ಭೂತ ಬಂದು ಪೂರ ಈ ನಂಬುದಿನ ವಸ್ತುಲು ಅವು ಒಂಜಿ ಲಿಂಗ ಶರೀರ ಅವು ಈ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ತಿಕ್ಕದ ಅವಲ ಸುಯ್ಯ ಫೋನ್ ಸೀದಾ ಈ ಪೋಯಿನೇನು ಆನಿದಕ್ಕೂ ಗುರುತಿಸಲೇರು ಗಟ್ಟಗ ಪೋಂಡು ಅಪ್ಪಣ ಗಟ್ಟ ಪೋಯಿನ ಸುಳ್ಳು ಪೋಯಿನತ್ತವು ಸತ್ಯ ಪೋಯಿನ ಅಪ್ಪಣ ದಾದಾಂಡು ಈತಾನಾಗ ಮಾತ ಕೊಡಿ ಕಡೆಟ್ ಒಂಜಿ ತಿಂಗೊಳ್ಳು ಎಂಕುಲು ಎಂಕುಲು ದಾದ ಮಲ್ತ ಎಂಕುಲು ತೇವು ತ್ವಜಂಕಾವು ಇಂದು ಪೂರ ತಿಂದು ಎಂಕಲ್ನ ಶರೀರ ಪೂರ ಗಟ್ಟಿ ಮಲ್ತ ದೇವಣ್ಣ ಮರಿಯಲ್ಲದ ಟೈಮ್ ಇದೇ ಪೋಯರ ಸಾಧ್ಯ ಇಜ್ಜಿ ಅಂಚ ಕೀರಿ ಕಟ್ಟದ ವರ್ಷ ಬರೊಂದು ಪುಂಡು ಈ ಟೈಮ್ ಎಂಕುಲು ಇಂಚಿನ ಪೂರ ಆಹಾರ ಪೂರ ಸ್ವೀಕಾರ ಮಲ್ತದ ಎಂಕುಲು ಅಂತ ಗಟ್ಟಿಯ ಗಟ್ಟಿ ಅದು ಒಂಜಿ ತಿಂಗಳು ನಾವು ಗಟ್ಟಿದಾಯ ಗಾಯನಿ ಗಟ್ಟಿದಾಯ ಬನ್ನಾಗ ದೈವಲು ಪೂರ ಪೋತುನು ಅಂಡ್ ಎಂಕುಲು ವಂಶವಾಹಿನಿ ಇಂಚ ಕೊಕ್ಕೆ ತಿಕ್ಕಾದು ಕೆಲವರು ಉಲ್ಲೇರು ಅಕುಲು ಏರು ಅಕುಲು ಎಂಕುಲು ಪಿತೃನಕುಲು ಪಿತೃನ ಅಕುಲು ಪೋತಿಜೇರು ಅಕುಲು ಮೂಲೆ ಉಲ್ಲೇರು ನಮ್ಮೊಟ್ಟಿಗೆ ಉಲ್ಲೇರು ಇತ್ತೆ ಆಕುಲು ಉಪ್ಪುನಾಗ ಎಂಕ್ಲೆಗ್ ಸಮಸ್ಯೆ ಜಾಸ್ತಿ ಬರುವುದು ಅಕ್ಲೆ ಪಿತ್ತರ್ನಕ್ಲು ಅಕ್ಲೆ ಆಸೆ ಆಪುಂಡು ಎಂಕ್ ತಿಂದ್ರ ತಿಕ್ಕುದಿಜಿ ಎಂಕ್ ಅವು ತಿಕ್ಕುದಿಜಿ ಇಂದು ತಿಕ್ಕುದಿಜಿ ಭೂತೊಲ್ದ ಅಲೆಜ್ಜತ್ತ ಅಡ್ಡ ದಿಯರೆ ಅಂಚ ಮುಕ್ಲೆಗ್ ಎಂಕುಲು ಪೂರ ಅವೇನ್ ಪೂರ ತಿನ್ಪಾದು ಆ ಪಿತ್ತರ್ನಕ್ಲನ ಆರಾಧನೆ ಪಂಡ ಪಿತ್ತರ್ನಕ್ಲನೇ ದಿನ ಇಡೀ ಒಂಜಿ ತಿಂಗೊಲು ಆ ದಿನೊಟ್ಟು ಪಿತ್ತರ್ನಕ್ಲೆಗ್ ಪೂರ ಸಂತೃಪ್ತಿ ಆಪುಂಡು ಖುಷಿ ಆಪುಂಡು ಆ ತಾನಗದ ದಾಂಡು ಕೂಡ ಬರ್ಸ ಕಮ್ಮಿ ಆಂಡ್ ಸಂಪರ್ಕ ಕಡಿಂಡ್ ಒಂದು ಕೂಡ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಪವರ್ ಅತನ ಇಂಜಿನ್ ಅವು ಕೂಡ ಪಿರ ಜತ್ತಂಡ್ ಪಿರ ಬತ್ತಂಡ್ ಅಪ್ಪ ಮಾತ ಭೂತೊಲ್ಲ ಗಟ್ಟೊಡ್ದು ಪಿರ ಬತ್ತ ಮೂಲ ಸತ್ಯಾರಾಧನೆ ದೈವಾರಾಧನೆ ಭೂತಾರಾಧನೆ ಸತ್ಯದ ಒಂಜಿ ಬೇಲೆ ಮೂಲ ನಡತೊಂದು ನಡತೊಂದು ಇತ್ತೆ ಈ ಬೇಲೆ ನನಲ ನಡಪೊಡುಂದಾಂಡ ಎಂಕುಲಿತಿ ಈ ನಾಗಮೂರಿನ ದೀದು ಎಂಕುಲಿತ್ತೆ ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತುಂಡ ನೀರು ಮಿತ್ತಿರು ತಿರ್ತು ಬರ್ತದೆ ಆವ್ಯಾದ ಪೋಯರೆಜ್ಜಿ ಮಾತ ಪ್ರಕೃತಿಗಳಾಂಡು ಇತ್ತೆ ಮರಕುಲು ದೈಕುಲು ಪೂರ ಅಲ್ಪ ಉಂಡು ಅಲ್ಪ ಭೂಮಿದ ಉಲೈದ ಮಾತ್ರ ನೀರು ಒಯ್ಪನತ್ತು ಈ ನೀರಿನ ಕರಾಟಿತ್ತಿನ ನೀರನ್ನ ಅವು ಸೆನ್ಸ್ ಮಲ್ತದ ಅವು ದಷ್ಟ ಪುಷ್ಟವಾದ ಬುಲೆಪುಂಡು ಅಲ್ಪ ನೀರು ಉಂಡು ಗೊತ್ತುಂಡ ತಾಯಿ ನೀರಿಗೆ ಭೂಮಿದ ಉಲೈಡ್ದೆ ಬರ್ಪುಂಡು ಅವು ನೀರು ಬರ್ಪುಂಡು ಅಂತ ಅಪ್ಪ ಇಂಚಿನ ಒಂಜಿ ಪ್ರಕೃತಿನ ಎಂಕುಲು ಸೃಷ್ಟಿ ಮಲ್ತುಂಡ ಅಪ್ಪಗ ನಾಗಾಗ ನಿಜವಾಯಿನ ಒಂಜಿ ಅರ್ಥ ಬರ್ತನು ನಿಜವಾಯಿನ ಅರ್ಥ ತಿಕ್ಕೊಂಡು ಇಜ್ಜಿಂಡ ಕರದೆಪ್ಪು. ನಮಸ್ಕಾರ, ಏರು ಪಾತ್ರೆಂದೆಲ್ಲ ಹೊಲ್ತರು. ನಮಸ್ಕಾರ ನಮಸ್ಕಾರ ನಮಸ್ತೆ. ಹಲೋ. ಹಾ ಪನ್ಲೆ ಪನ್ಲೆ ನಮಸ್ತೆ. ಮೋಹನ್ ಪೂಜಾರಿ ಪಾತ್ರ. ಹಾ ಪನ್ಲೆ ಪನ್ಲೆ. ಆತ್ಮಹತ್ಯೆ ನಮಸ್ಕಾರ ನಮಸ್ಕಾರ. ಹಾ ಯಾನು ಒಂಜಿ ಒಂಜಿ ಪ್ರಶ್ನೆ ಇಲ್ಲಿ. ಹಾ ಆಟಿದ ತಿಂಗಳು ದೈವಾರಾಧನದ ಕಟ್ಟಲಿ ಕಟ್ಟಲೆ ಮೂಲ ಭೂ ಪರಶುರಾಮ ಶಿಸ್ತು ಇಜ್ಜಿ. ಹಾ ಅಂದ ಆಟಿ ತಿಂಗಳು ಕೆಲವು ಕೊಟ್ಟಿದ್ದು ದೈವ ದೇವರನ್ನ ನೇಮ ನಡವಲ್ಲಿ ಅವೊಂದುಂಟು ಒಂದು ಸಮಾನ. ಹಾ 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 ಸರಿ, ಎಡ್ಡೆ ಪ್ರಶ್ನೆ. ರಡ್ಡೆದ ತನಕ ಮಾಯಾ ಪನ್ಪಿನ ಒಂಜಿ ಪ್ಯಾನ್ದ ಗಾಳಿ. ಹಾ ಅವಿನ ಕಡಪುರ್ಲ ಇದ್ದಿ ಕಂಡ್ರಲ್ಲ ಇದ್ದಿ ಅವು ಆಯನ ಅವು ಆಯನ ಸ್ವಾಧೀನ ಇದ್ದೆವು. ಇಚ್ಛಾನುಸಾರದ ದೈವ ಅವು. ಅವು ಏರೆಗ್ ಆಯನ ಆತ್ಮಡ ಬಸ್ಕೊಂಡ ಒಲಿದು ಬರ್ಪಿನ ಧರ್ಮ ಸೊತ್ತವು. ಅವೇನು ಕಿಸರ್ ದಿವಸ ಕೂಡ ಏರೆಗ್ ಲಾಪುಜಿ ಅಂಚೆ ಅದು ಕಡಪುರ್ಲ ಇದ್ದಿ ಅವೇನು ದಿವರಲ್ಲ ಇದ್ದಿ ಐಕಾತ್ರ ಎಂದ ಒಂಜಿ ಪ್ರಶ್ನೆ ನಾನು ಮಸ್ತ್ ಕೇಳಿನ ಪ್ರಶ್ನೆ ಮಸ್ತ್ ಜನ ಯಾರು ಪ್ರಶ್ನೆ ಕೇಳಿ ಆಟಿ ತಿಂಗಳು ಪ್ರೇತಾತ್ಮಕ್ಕೂ ದೈವದ ನಡೀತೆ ಅಗೆಲ್ ಸಾಂಪ್ರದಾಯ ದುಂಬು ಧೈರ್ಯ ತೊಂದರೆ ಇದೆ. ನಮ್ಮ ಪೋಲ ಬಲಿ ನಿಚ್ಚಲ ಅಗಿಲ್ ತಂಬಿಲ ಪಾಡು ನಡೀತಿಲ್ಲ ಆಟಿಗೆ ಒಂಜಿ ಪ್ರೇತಾತ್ಮ ಮೋಕ್ಷ ಬಾರಿ ಮಲ್ಲ ಒಂಜಿ ದುಂಬುದ ಕಟ್ಟುಕಟ್ಟಿನ ದೇವ ಪದ್ಬೆನ ತ್ವಜಂಕ ಅಥವಾ ಕಣಿಲನ ಕೆನಿನ ಪೂರ ಒಂಜಿ ದೈವಲಿಗೆ ಪಾರ್ದು ಪದ್ನಾರಿ ಪಟ್ಟು ಕಟ್ಟು ಬಂದ ಸಾಂಪ್ರದಾಯ ಇತ್ತಿನ ಅವು ಇಟ್ಟ ಬಂದು ಈ ಪರಶುರಾಮ ಶಿಷ್ಯರು ಕೆಲವು ಜನಕ್ಕೂ ಕಲ್ತಿನ ಹೆಚ್ಚ ಒಂದು ಹೋದು ಅವೇನು ಬೇತೆ ಬೇತೆ ರೀತಿ ಮಲ್ತಂದು ಹೋದ್ರ ಸಾಂಪ್ರದಾಯ ಬೈದನ್ ಬೈದನ್ ಐಕಾತ ಯಾರು ಮೆಡ್ಡಕ್ಕೇನಿ ಆ ಒಂದು ಪೂರ ನಂಗೆ ಬೋಡಾಯಿನ ವಿಷಯ ಕೇವಡಾಯಿನ ವಿಷಯ ಅನ್ನರೆ ಆಟಿ ತಿಂಗಳು ದೈವಾರಾಧನೆ ಉಂಡ ಮಲ್ಪು ನಾವು ಸರಿಯಾ ಮಲ್ತಂಡ ಅವು ಯಾರು ಕೇಳಿನ ಪ್ರಶ್ನೆ ಅವು ಪ್ರಶ್ನೆ ಇದೆ ತುಲೆ ಅವು ದಾಯಿಗೆಂಡ ಇತ್ತೆ ಐತ ತತ್ವದ ಬಗ್ಗೆ ಮೇರೆ ಬಾರಿ ಸ್ಪಷ್ಟ ಬತ್ತಿರಿಪಾಯರು. ತುಳುನಾಡು ಆಟಿ ತಿಂಗಳು ದೈವಾರಾಧನೆ ಮಲ್ಪುನ ನೇಮ ಕೋಲ ಮಲ್ಪುನ ಚಿತ್ತನ ಪದ್ಧತಿ ಇಜ್ಜಿ. ಒಂಜಿ ಜನ ಇನಿಕಾಂಡೆಂಡ ಪ್ರಶ್ನೆಗೆ ಎಂಡು ಕೊರಗಜ್ಜಗ್ ಈ ಸಂದರ್ಭ ಆಟಿಡು ಕೋಲ ಮಲ್ಪೊಲಿ ಎಗೆಂಡು ಯಾನ ಈ ಕಾರಡ ಕೇಂದ್ರ ಒಂಜೇ ಪ್ರಶ್ನೆ ಕುತ್ತಾರಡ ಏಳು ಕಡೆ ಕಲ್ಲು ಅಂಚಿತ್ತಿನ ಕಡಿಟ್ಟು ಕೊರಗತನಿಯಾಗ ಕೋಲ ಆಪುಂಡ ಕೆಂಡ ಇಜ್ಜಿ ಅಪಂಡ ಅವಳು ಇಜ್ಜಿಂಡ ಬಾಕಿ ಎಡೆ ಮಲ್ಪುನ ಸರಿಯತ್ತು ಅವಳು ಮೂಲತವಾದ ಅವಳು ಮಲ್ತೊಂದಿತ್ತಿನ ವ್ಯವಸ್ಥೆ ಬಾಕಿ ಕಡೆ ಮಲ್ಪಿರಂದ ಆಯ್ತ ಉದ್ದೇಶದಾದಂದು ಗೊತ್ತುಜ್ಜಿ ಅವು ಸರಿಯ ತಪ್ಪಂದು ಗೊತ್ತುಜ್ಜಿ. ಆಂಡ ಕೊರಗತನಿಯಾಗ ಆ ಏಳು ಕಡೆ ಆಟಿ ತಿಂಗಳು ಕೋಲ ಆಪುಜಿಂದಂಡ ಬಾಕಿ ಕಡೆ ಮಲ್ಪುನವು ಎಂಚ ಪಣಪುನವೇನು ಸರಿಯಾದ ಮಲ್ಪುನಕಲು ವಿಮರ್ಶೆ ಮಲ್ತನೋಡು ಐಕ್ ವಿಮರ್ಶೆ ಮಲ್ಪರೆ ಜನ ಕತ್ತಲ್ ಸರತ್ತು ಜನಕುಲ ಅರ್ಥ ಮಲ್ತನೋಡು ಅವಳು ಮೂಲ ಉಂಡು ಅವಳು ಆಪುಜಿಂದ ಇವಕ್ಕ ಒಂಜಿ ಆಟಿ ತಿಂಗಳು ಒವೇ ರೀತಿದ ನೇಮ ನಡಾವಳಿ ಇಜ್ಜಿ ಪತ್ತನಾಜೆ ಕರಿಬೊಕ್ಕೋ ಬಂಡಿ ವೈಪುನ ವೆಜ್ಜಿ ಕೊಡಿಮರ ಏರುನ ವೆಜ್ಜಿ ಅತ್ತೆ ಕೊಡಿ ಏರ್ದಾಪುನ ಉತ್ಸವ ವೆಜ್ಜಿ ಒಂದೇನು ಮಲ್ಪು ಬಂದಂಡ ಏತು ಸರಿ ಬಣಪುನವು ಅವು ಅಕುಲ ಆತ್ಮ ಅವಲೋಕನ ಮಲ್ಪೊಡಿ ಎಡ್ಡ ಪ್ರಶ್ನೆ ಕೇಂಡರ್ ಇರು ಸೊಲ್ಮೇಲೆ ಆರಕೆನ್ನ ಪ್ರಶ್ನೆ ಈರು ಬನ್ನ ಈಗ ಪೂರಕಾದಿಪ್ಪುಂಡು ಈ ಸಂದರ್ಭಡು ನಮ್ಮ ಓವು ಸತ್ಯುಳು ಒಂದು ಬಣಪನ ಒವೆ ನೀರು ಯಾಕಡೆ ಪ್ರಾಕೃತಿಕ ಶಕ್ತಿಯಿಂದ ಬಣಪನ ಐಕಿಲೆಗ ಆರಾಧನೆ ಮಲ್ಪೆರಿಜ್ಜಿ ಅಕುಲೊಂಜಿ ರೀತಿ ನೆಕ್ಕುಲ ಗಟ್ಟೋಗುಲ ಕಡಲುಗುಲ ಒಂಜಿ ಸಂಪರ್ಕ ಆದ ಆತಂಡ ಸೇತುವಾದ ಆತಂಡ ಈ ಸಂದರ್ಭ ನಮ್ಮ ಪಿತೃಲು ಒಂದು ಎಂಚಿನ ಬಣಪ ನಮ್ಮ ಶರೋಡಿತ್ತಿನಂಚಿತ್ತನ ಒಂಜಿ ಕೊಕ್ಕೆದೋಪಾದಿರಕ್ಲಿನಂಚಿನ ನಮ್ಮ ಹೊತದೀತನ ಅಕಿಲೆಗೆ ತರ್ಪಣೆ ಮಲ್ಪುನಂಚಿತ್ತನ ಪೊರ್ತು ಅಕಿಲೆಗೆ ನಮ್ಮ ಒಂಜಿ ರೀತಿ ಆರಾಧನೆ ಮಲ್ಪನ ಪೊರ್ತು ನೀರಿನ ಸ್ಪಷ್ಟೀಕರಣ ಅಕ್ಲೆ ಬಣಪನೆ ಆಯ್ತಾ. ಒಟ್ಟಿಗೆ ಈ ತರ್ಕದ ಪಂಡ ಇರ್ನ ವೈಜ್ಞಾನಿಕ ತರ್ಕದ ಪಿದೈಬತ್ತನಂದಾಂಡ್ಲ ಕೃಷಿಕ ನಮ್ಮ ತೊಡಗಿಸವನ ಅತ್ತಂಡ ಕೀರಿಗಿಟ್ಟದ ಬರ್ಸ ಬರ್ಪನಂಚುತ್ತನ ಪೊರ್ತುಡು ಒವೆ ಉತ್ಸವಾದಿನ ಮಲ್ಪೆರೆ ಸಾಧ್ಯತೆ ಇಜ್ಜಿ ಐಕ್ ಬೋಡದು ಈ ಸಂದರ್ಭಡು ನಮ ಈ ವಿಭಾಗ ಈಗ ಪಂಡ ಹಿರಿಯರಿಗೋಸ್ಕರನೇ ಮೀಸಲಾದ ದೀಪನ ತಿಂಗೊಲಾದ ದೀಪನವು ಅವು ಸರಿ ಒರಿನ 11 ತಿಂಗಳು ಮದಿಮೆ ಮಸಿರಿ ಜಾತ್ರೆ ಅಂಕ ಆಯನ ತಮ್ಮನ ತೊಡಮನೆ ಬಾಯಿಕೆ ಓಡೆ ಮುಟ್ಟಗೆಂಡ ಅಣ್ಣ ಈ ತಿಂಗಳು ಪೆದ್ದಂಡ ಆಟಿಡು ರಡ್ಡು ಪೋಪುನಾನಿ ಒಂಜಿ ಪೊಣ್ಣು ಪೆದ್ದಿಯಳ್ಳ ಪಂಡ್ರೆ ಅಬ್ಬು ಜೊತೆ ಪೆದ್ದಿಯಳಂದಂಡ 14 ತೊಟ್ಲು ಪಾಡಿನ ಕ್ರಮ ಉಂಡು ಆಂಡ ಆಟಿ ತಿಂಗಳು ತೊಟ್ಲು ಪಾಡಿನ ಕ್ರಮ ಅಜ್ಜಿ ತಿಂಗಳು ಖರೀದೇ ಆವಡು ನಮ್ಮ ಪದ್ಧತಿ ಆಟಿ ತಿಂಗಳು ಬಯಕೆ ಪಾಡಿನ ಕ್ರಮ ಅಜ್ಜಿ ಆಟಿ ತಿಂಗಳು ಮದ್ಮೆ ಮಲ್ಪನ ಕ್ರಮ ಅಜ್ಜಿ ಇತ್ತಂಡ ಇತ್ತ ಒಂಜಿ ವೈಜ್ಞಾನಿಕ ದುಂಬುಡ್ದಿಂಚಿತ್ತಿನ ಕುಲೆ ಮದಿಮೆ ಮಾತ್ರ ಅವು ಸರಿ ಆ ಭೂತೊಳಗೆ ಮಾತ್ರ ಮದಿಮೆ ಸತ್ಯೊಳಗೆ ದೈವೊಳಗೆ ಚಿತ್ತೊಳಗೆ ಇಜ್ಜು ಆ ಭೂತ ಅಂದ ಬಣಪನ ನಮ್ಮ ಕರೆದು ಹೋಯ್ನ ಹಿರಿಯ ಆಕಲು ಪಿತೃಳಿಂದ ಎಂಚು ಬನ್ಪನ ಅಕಲಿಗೆ ಮಾತ್ರ ಮದಿಮೆ ಹೊರತಾದ ನೆಕ್ಕಿಜ್ಜಿ ಬಣಪನವು ಸ್ಪಷ್ಟ ಸ್ಪಷ್ಟ ಐಕ್ ಬೋಡಾದ ಗಟ್ಟಮಿತರನ ಬಂಡ ದಾದ ನಮ್ಮ ಹಿರಿಯಾಕಲು ಬಂಡ ಪನ್ಪನ ದಾದ ಬಣಪನ ತಾತ್ವಿಕವಾದ ಇರ್ನ ಒಂಜಿ ಚಿಂತನಾ ದೃಷ್ಟಿ ಅವು ನಾಥಪಂಥದ ಒರುಟು ತತ್ವದ ಒಟ್ಟು ಐತೊಟ್ಟಿಗೆ ಶರೀರ ತತ್ವದ ಒಂಜಿ ಘನ ವಿಷಯನು ಇರು ತೆರಿಪವನ ಪ್ರಯತ್ನ ಮಲ್ತಾರೆ. ಅರವಿಂದಣ್ಣ ಎಡ್ಡೆ ಪ್ರಶ್ನೆ ಪೋಂದುಂಡು ಐತ ನಡುಟು ಈ ರೀತಿ ಬಂಡರು ನಾಗಲೋಕ ಬ್ರಹ್ಮಲೋಕ ಈ ಬಗೆಟ್ ಇತ್ತೆ ನಮ್ಮ ಬಾರಿ ಸೋಕುಡು ತೆರಿಪೇನೆ ನಾಗಬ್ರಹ್ಮೆ ಬ್ರಹ್ಮನ ಬೈಜಿತ ಬ್ರಹ್ಮನ ಸುರು ಪೂರ ಪೀಠಿಗೆ ಪಾಡದಾತನು ಬ್ರಹ್ಮಗ ಆ ಎಕಡೆ ಪಂಡಿನ ಕರ್ರ ಪೂರ ಉಂಡತ್ತೆ ಈ ಕರ್ರ ಶರೀರದ ತತ್ವ ಶರೀರ ತತ್ವ ಈ ಶರೀರ ಬಂಡನೆ ಮೂಲ ಬ್ರಹ್ಮೆ ಬ್ರಹತಿ ಇತಿ ಬ್ರಹ್ಮ ಓ ಮಲ್ಲ ತೋಜುಂಡು ಅವು ಬ್ರಹ್ಮೆ ಇನ್ನು 4 ಮಂಡೆದ ಬ್ರಹ್ಮೆ ಅವರ ಪಂಡೆ 4 ಮಂಡೆ ಅಪ್ಪ ಅಂಚಿನ ಬ್ರಹ್ಮನ ಉಲೈಡೆ ಇಂದು ಪೂರ ಕತೆ ಉಪ್ಪುನಿ ಈ ಬ್ರಹ್ಮೆತೆ ಜೀವಂತ ಉಪ್ಪೋಡುಂದಾಂಡ ಯಾನು ಎನ್ನ ಉಲೈಡೆ ಆಜಿ ಚಕ್ರ ಲಿಂಗ ಶರೀರ ಪೂರ ಇತ್ತುಂಡ ಯಾನು ಜೀವಂತ ಉಲ್ಲೇನ್ ಈ ಆಜಿ ಚಕ್ರ ಉಂಡು ಒಂದಿತ್ತುಂಡ ಆಗ ಸುಬ್ರಹ್ಮಣ್ಯ ಎಂದು ಪುತಾರೆ ಅಂದು ಪ್ರತಿ ಒರಿಯನ ಉಲೈಟ್ಲ ಉಂಡು ಆಂಡ ತತ್ವ ಎಂಚ ಕೃತಿಕಾ ನಕ್ಷತ್ರೋಡು ಪುಟ್ಟಿನ ಸುಬ್ರಹ್ಮಣ್ಯ ಕಾರ್ತಿಕೇ ಆಂಡ ಇತೆ ಅಂಚಿನ ತತ್ವಡು ಇತೆ ಏರು ನಾಗ ಬ್ರಹ್ಮ್ಯಾಯ ಮೂಲು ನಾಗಬ್ರಹ್ಮ ಈ ಸುಬ್ರಹ್ಮಣ್ಯನೇ ನಾಗಬ್ರಹ್ಮ ನಾಗನಕ್ಲೇಪುರ ಅಧಿಪತಿಯರು ಸುಬ್ರಹ್ಮಣ್ಯನೇ ದೇವಸೇನಾನಿಯರು ಸುಬ್ರಹ್ಮಣ್ಯನೇ ಅಪ್ಪಣ ಎಂಕಲ್ನ ಉಲಾಯಿಡಿತ್ತಿನ ಪ್ರತಿ ಒಂಜಲ್ನ ರಕ್ಷಣೆ ಮಲ್ಪುನಿ ತೂಪುನಿ ಪೂರ ಏರು ಸುಬ್ರಹ್ಮಣ್ಯನೇ ಈ ಸುಬ್ರಹ್ಮಣ್ಯನೇ ನಾಗಬ್ರಹ್ಮೆ ಈ ಸುಬ್ರಹ್ಮಣ್ಯ ಕಣ್ಣುಗೆ ತೋಜುವೇನಾ ಮೂಲ ತೋಜಿ ಅಪ್ಪಣ ತೋಜಿ ಜಿಂಡ ಅವೆನಿತೆ ಪರೋಟು ಉಂಡು ಪಂಡ ಅವಿ ತೇರಾಯ ಸುಬ್ರಹ್ಮಣ್ಯ ಅವಾಯ್ ಪರಶುರಾಮನೇ ಸುಬ್ರಹ್ಮಣ್ಯ ಪರಶುರಾಮನೇ ಸುಬ್ರಹ್ಮಣ್ಯ ಅಂಡ ಪರಶುರಾಮ ಪ್ರಾಣ ಎತ್ತ ಅಂಚತೆ ಪ್ರಾಣ ನಾಗ ಬ್ರಹ್ಮೆಲ ಏನೇಂದು ಅಪ್ಪಣ ಇದು ಇಡೀ ಪರಶುರಾಮ ಷಷ್ಠಿ ಏರ್ನಕನ ಇದು ಪರಶುರಾಮನೇ ಬಟ್ ಪರಶುರಾಮ ಏರು ಪರಶುರಾಮ ಪರೋಟುಪ್ಪುನೈ ಪರೋಟುಪ್ಪುನೆ ಪರಶುರಾಮ ಅಂದಂಡ ಪ್ರತಿ ಊರಿನ ಶರೀರದ ಸುತ್ತಲ ಒಂಜಿ ಸುಬ್ರಹ್ಮಣ್ಯ ತತ್ವ ಉಂಡು ಅವಲ ಪರೋಟುಪ್ಪುನಿ ಅವೆಲ್ಲ ಎಂಕುಲು ಹಿಂದೆ ಹಿಂದೆ ಬಂಡಿನಿ ಪರಶುರಾಮ ಹಿಂದೆ ಬಂಡಿನಿ ಅಂದ ಅಪ್ಪಣ ಈ ಸುಬ್ರಹ್ಮಣ್ಯತೆ ನಾಗ ಬ್ರಹ್ಮೆ ಅಂದ ಈ ನಾಗಬ್ರಹ್ಮೆ ಬಣ್ಣ ಮೂರ್ತಿ ದೀದಿ ಎಂಕುಲು ಪೂಜೆ ಮಲ್ಪನ ಕ್ರಮತ್ ಎಂಕುಲು ತತ್ವನೇ ಕೂಡ ಪೂಜೆ ಅಪ್ಪಗ ಈ ನಾಗ ಮಣ್ಣದ ಕರವ ಉಂಡು ಈ ಕರನ್ನು ದೀದು ಪೂಜೆ ಮಲ್ಪನ ತತ್ವನೇ ಈ ನಾಗಬ್ರಹ್ಮನ ತತ್ವ ನಾಗ ಮೂರಿದ ಈ ನಾಗಮುರಿ ಬಂದು ಈ ನಾಗಮುರಿ ಬಂದಾಗ ಮಣ್ಣದ ಕರ ಮಲ್ತದು ಐಟ್ ಉಚ್ಚುದ ಆಕೃತಿನ ಉಡುಪಾದು ಐಟ್ ನಮೂನೆ ನಮೂನೆದಾಗ ಒಂಜಿ ಉಚ್ಚು ಕರತ ಉಲ ಹಿಡ್ದು ಪಿದಾಯಿ ಬರ್ಪನ ಉಚ್ಚು ಕರತ ಪಿದಾಯಿ ಹಿಡ್ದೆ ಸುತ್ತು ಪಾಡ್ದಿನ ಉಚ್ಚು ಕರತ ಉಲ ಹಿಡ್ದು ಪಾಸ ಅದು ಕೂಡ ಮಂಡೆನ ಪಿದಾಯಿ ಪಾಡ್ನು ಇಂಚ ನಮೂನೆ ನಮೂನೆದ ಕರ ಪುರ ಮಲ್ಪೇರು నేను ಬೇಯ್ಪಾಯರಜ್ಜಿ ದಾಯ ಬೇಯ್ಪಾಯರಜ್ಜಿ ಪನ್ನಗ ಬೇಯ್ಪಾಯರ ಅಕುಲು ಪೋಡುವೇರು ದಾಯ ನಾಗನ ಮಲ್ತಿ ಬಕ್ಕ ಎಂಗುಲು ಪೊತ್ತಾಯರ ಬಲ್ಲಿ ಎಂಗುಲು ದೋಷ ಬರು ಇಂದರೆ ಇವತ್ತು ಶೋಕ ತತ್ವ ಉಂಡು ತುಲೆ ಆಂಡ ಇನ್ನಿತ ಈ ನಾಗನ ಕೊಂದು ನಾಗಮೂರಿನ ಕೊಂದು ಎಂಕುಲುತೆ ಬನತನಾಡು ದಿಯ ಒಂಜಿ ಮುರಿ ಬಾಕಿದ ಪೂರ ಕರಾವು ಓ ಮಣ್ಣದ ಕರ ಇಂದು ಒಂಜಿ ನಾಗಮುರಿ ಮಣ್ಣದ ಕರ ಸರಿ ಇಂದು ಒಂಜಿ ನಾಗಮುರಿ ಅಂದು ಅಜಿಪತ್ನಾಲು ಅಜಿಪತ್ನಾಲು ಭೈರವೇರು ಈಗ ಒರಿಯೇ ಮೇನ್ ಉಲ್ಲೆ ಕಾಲ ಭೈರವ ಆ ಯಜಮಾನ ಇತ್ತೆ ಮೂಲುಲ್ಲೆ ಅವರು ಈ ನಾಗಮೂರಿ ಈ ನಾಗಮುರಿಗೆ ಪೂಜೆ ಪೂರ ಮಲ್ತುಂಡು ಎಂಕುಲು ಪಂಚಾಮೃತ ಮಲ್ತನ ನನ್ನ ಪೇರು ಮೈತನ ಬೊಂಡ ಮೈತನ ನೀರು ಮೈತನ ಮಂಜಲ್ ಪಾಡ್ಯ ಪೂರ ಮಲ್ತದಾಣ್ ಮಲ್ತದಾದ ಎಂಕ್ ಪ್ರಸಾದ ಬರ್ತದೆ ಎಂಕುಲು ಪೋಯ ಪೋಯಿ ಬಕ್ಕ ನೆಕ್ಸ್ಟ್ ಬರ್ಸ ಬರೊಂದುಪ್ಪುನತೆ ಈ ಬರ್ಸ ಬರೊಂದುಪ್ಪುನಾಗ ಈ ನಾಗಮುರಿ ಆನೆದಾಲ ಪೂಜಿ ಒಂಜಿ ತಿಂಗಳು ಪೂರ ಆನಾಗ ಆ ನಾಗಮುರಿ ಅಡೇಗೆ ಕರದ್ ಅವು ಮಣ್ಣು ಮಣ್ಣು ದೊಟ್ಟಿಗೆ ಸೇರುಂಡು ಸೇರುಂಡು ಅವನ ಎಕಾಡು ಮುಟ್ಟ ಇತ್ತಿನಂಚಿನ ಉಲಾಯಿ ಪಿದೈ ಪನೊಂದು ಇತ್ತಿನ ವಸ್ತು ಇತ್ತೆ ಉಲಾಯಿ ಪಿದೈ ಇಜ್ಜಿ ಇತ್ತೆ ಒಂಜೆ ಉಪ್ಪುನಿ ಬರ್ಪಿ ವರ್ಷ ಬರ್ಪಿ ವರ್ಷ ಕುಡೊಂಜಿ ನಾಗಮುರಿ ಕುಡೊಂಜಿ ನಾಗಮುರಿ ಗಣಪನ ಇಂಚನೆ ಪ್ರಾಕೃತಿಕವಾದ ಆರಾಧನೆ ಮಲ್ಪೆರೆ ನಾಗನ್ನು ತೂಯಿ ಲೆಕ್ಕಲ ಅವಡು ಅಂಚ ಒಂದು ತೂಯಿನಿ ಯಾನೆ ಅತ್ತ ಅವನು ಎನ್ನಿನಿ ಬರ ಯಾನೆ ಅತ್ತ ಇತ್ತ ಕರ ಉಂಡು ಬಂದು ತೂಯಿನ್ಲ ಯಾನೆ ಇತ್ತ ಕರ ಕರದು ಪೋಂಡು ತೂಯಿನಿ ಯಾನೆ ಇದು ಎನ್ನ ಉಲೈಡ್ದಾದ ಅಪ್ಪನು ಎನ್ನ ಉಲೈದ ತತ್ವ ಅಪಗ ಜಾಗ್ರತ ಅಪ್ಪನು ದೇವನು ಭಾವಿಸಾಯಿನಿ ಯಾನು ನಂಬಿನಿ ಯಾನು ತೂಯಿನಿ ಯಾನು ಆತ ಆಚರಣೆ ಪಾಲ್ಗೊಳ್ಳಿ ಪೂರ ಯಾನೆ ವ್ಯವಸ್ಥೆ ಮಲ್ತಿಲ್ಲ ಅವು ಉಂಡು ಅವು ಎನ್ನ ಉಲೈಡೆ ಉಂಡು ಎನ್ನ ಉಲೈಡಿತ್ತಿನೇನೆ ಎಂಕ್ ತೋಜ್ಜಿ ಐಕ್ ಪಿದೈಡ್ ಮಲ್ತೀನಿ ಎನ್ನ ಜಿಜ್ಞಾಸೆ ಇತ್ತೆ ಎಲ್ಲಂಜಿ ಚೌತಿ ಬರ್ಪುಂಡು ಗಣಪತಿನ ಮೂರ್ತಿ ಪ್ರತಿಷ್ಠೆ ಮಲ್ಪುವ ಶಾರದೆ ಬರ್ತಂಡು ಮೂರ್ತಿ ಪ್ರತಿಷ್ಠೆ ಮಲ್ತ ಐಕೆ ಪ್ರಾಣ ಪ್ರತಿಷ್ಠೆ ಮಲ್ಪುನು ಅವಿನ ಕುಡದೆಪ್ಪುನು ಉಂದುವೆ ತತ್ವ ಅದೇ ತತ್ವ ಆತ ತವೆ ಅವೇ ಇತ್ತೆ ಗಣಪತಿನ ಗಣಪತಿನ ಎಂಕುಲು ನೀರಿಗೆ ಪಾಡಿ ಮೂರ್ತಿನ ಪಾಡಿ ಗಣಪತಿನ ಮೂರ್ತಿನ ಪಾಡಿ ಒರಿ ಸೈತ್ಯ ಇತ್ತು ನಾಯನ ಪುಣೋನು ಪೊತ್ತಾಯಿ ನಾಯನ ಪೊತ್ತಾಯಿನ ಸಂಚನೆ ಮೂಲು ಗಣಪತಿನ ಮೂರ್ತಿನ ಪಾಡಿ ಗಣಪತಿನ ಪ್ರಾಣ ಪ್ರತಿಷ್ಠೆ ಮಲ್ತದ ಅವಿನ ಕೂಡ ದೆತ್ತದ ವಿಸರ್ಜನೆ ಬರ್ಪಿ ಸರ್ತಿ ಕುಡ ಎಂಕುಲು ಲೆಪ್ಪು ಅಪಗ ಬಲ ಇತ್ತೆ ಈ ಆಕಾಶವನ್ನು ಸೇರೋನ್ಲ ಬಂದ ಕಡಪುಟ್ಟು ಅಂಚ ಅಂಚನೆ ಅವೇ ತತ್ವ ಈ ಮೂರಿದ ತತ್ವ ಇಂದು ದುಂಬೆ ಇತ್ತಿನ ತತ್ವ 2100 ವರ್ಷದ ದುಂಬೆ ಇತ್ತಿನ. ಸೊ ಇನಿಕಲ ಕೆಲವು ಜಾಗಡ ಒರಿದನು ಓಲು ಒರಿದನು ಬನ್ನಾಗ ಈ ಬ್ರಾಹ್ಮಣ್ಯ ಪನ್ಪುನ ಸಂಸ್ಕೃತಿ ಬನ್ನಾಗ ಹೌದ ರಾಜಾಶ್ರಯಡು ಬ್ರಾಹ್ಮಣ್ಯಗ್ ಇಂಪಾರ್ಟೆನ್ಸ್ ಬಾರಿ ಬಾರಿ ಮೌಲ್ಯ ಅಂಚ ದುಪ್ಪುನಗ ದಾದಾಂಡ್ ಬೊಕ್ಕ ಈ ದ್ವೈತ ಸಿದ್ಧಾಂತ ಪೂರ ಬನ್ನಾಗ ಏತೋ ಜನನು ದ್ವೈತ ಸಿದ್ಧಾಂತ ಬ್ರಾಹ್ಮಣರಾದು ದಾಪಣ ಅವ್ರು ಉಂಡು ಸೆನಾಬಿನ ಜನಿವಾರ ಹಾಕಿ ಬ್ರಾಹ್ಮಣ್ಯ ಕೊಟ್ಟರು ಪೂರ ಉಂಡು ಆಂಡ ಇಂಚಾನಗಲ ಎತೋ ಜನ ಬ್ರಾಹ್ಮಣ್ಯಗ್ ಪೋಯರು. ಈ ಬ್ರಾಹ್ಮಣ್ಯಗ್ ಪೋನಾಗ ಅಕುಲ್ ದಾದ ಮಲ್ತೇರು ಅಕಲ್ನ ನಾಗನು ಪೂರ ಈ ಕಲ್ಲುದ ನಾಗೆದಿದು ಐಕೆ ಪೇರ್ ಮೈ ನಮ್ಮ ಅವು ಸಂಕಲ್ಪದ ನಾಗೆ ಮಂತ್ರದ ನಾಗೆ ಅವು ಬ್ರಾಹ್ಮಣ್ಯನ ಸಿಸ್ಟಮ್ ಅವು ಸರಿ ನೂದಕ್ಕೆ ನೂದು ಸರಿ ಅವು ಆಂಡ ಎಂಕಲ್ನ ಕತೆಕ ಅವು ಸರಿ ಅತ್ತು ಈ ಭೂಮಿದ ಪರಶುರಾಮ ಸೃಷ್ಟಿದ ಕತೆಕಲ ಅವು ಸರಿ ಅತ್ತು ಸರಿ ಅತ್ತು ದಯಪನ ಅವಳು ತತ್ವನೇ ಆರಾಧನೆ ಮಲ್ಲು ಅವನು ಬುಡ್ನೆಟ್ಟು ಎಂಕಲ್ನ ಬಣ್ಣ ಪೂರ ಇನ್ನು ಕಾಂಕ್ರೀಟ್ the ಕಾಡಾತಿ ಆ ತತ್ವನೇ ಈ ನೆಲಕ್ಕೆ ಅವು ಸರಿ ಸರಿ ಅವು ಸರಿ ಅವು ಪೋಯಿ ಬೆಟ್ಟಿಗೆ ಉಂಡತ್ತ ನನ್ನ ಮರದ ದೀಪ ಮರನು ಪೂರ ಕಡ್ತುಂಡು ಬೊಕ್ಕ ಸೋಕದ ಕಂಪೌಂಡ್ ಪಾಂಡು ಸಂಪೂರ್ಣವಾದ ಕೇಶಾಕರ್ಷಣకు ಭೂಮಿದ ಅಂತರ್ಜಲ ಮಿತ್ತು ಬೋದಾಂಡ ಅವಿಯಾದ ಬೋದಾಂಡ ಬೊಕ್ಕ ಭೂಮಿಡು ನನ್ನ ನಾಗೆ ಉಂಡು ಆಯ್ತ ಒಟ್ಟಿಗೆ ಕೂಡ ಭೂಮಿನ ಹೊಟ್ಟೆ ಮಲ್ತದ ನೀರು ಜುಂಬುನ ಕೆಲಸ ಮಲ್ಪ ನಮ್ಮ ಬೊಕ್ಕ ಬೋರ್ವೆಲ್ ಪೂರ ಪಾಡಿಯ ಪೂರ ಇತ್ತಿನವೆಲ್ಲ ಕೂಡ ಪೂರ ಜುಂಬು ದೆಪ್ಪರೆ ಏತ್ ಪ್ರಯತ್ನ ಸಾಧ್ಯ ಉಂಡು ಇಂದೆನ್ ನಾಶ ಮಲ್ಪೆರೆ ಆತ ಎಂಕುಲು ಮಲ್ತಂದುಲ್ಲ ಮಲ್ತಂದುಲ್ಲ ಎಂಕುಲು ಒರಿಪೋನ ಬೇಲೆ ಮಲ್ತೊಂದಿಜ್ಜ ಏರ್ಲ ಮಲ್ಪ ಈತ್ ಲೇಔಟ್ ಬಂಗಾರದ ತೆತ್ತಿ ದೀಪಿನ ಕೋರಿನ ಕೋರಿನ ಪೊಜಂಗದ ಕೇರ್ಪುನಿ ಬಂಜಿ ಬಿಚ್ಚದು ಪೂರ ದೆಪ್ಪುನ ಕೆಲಸ ಅಂಚನೆ ಮಲ್ತ ಇತ್ತುಲೆ ಈತ್ ಲೇಔಟ್ ಪೂರ ಆವೊಂದುಂಡು ಎಂಚೆಂಚಿನ ಪೂರ ಆವೊಂದುಂಡು ರೈಟ್ ಒಂಜಿ 5 ಸೆನ್ಸ್ ಜಾಗನೊಂಜಿ ಐಕೋಸ್ಕರ ದೀಪುನ ಪ್ರಕೃತಿಗಿಂದ ಮೀಸಲು ಬನ ಅಂದ್ ಮಾತೆರೆಗ್ಲ ಉಂಡು ಇತ್ತೆ ಆ ಲೇಔಟ್ ಮಲ್ತಿಬಕ ಅಡೆಗ್ ಏರೆಗ್ಲ ಉಚ್ಚದ ಪೂರ ಉಪದ್ರ ಬರ್ಲಿ ಬರ್ಲಿಂದಿತ್ತಿಂದ ಅವು ಪೂರ ಮೂಲ ಇಂಚಿನ ವ್ಯವಸ್ಥೆ ಮಲ್ತ ಇಡೇ ಬರ್ಪುಂಡು ನನ್ನ ಬೇತೆ ಒವ್ವೇ ಕ್ರಿಮಿ ಕೀಟೋ ಲವ್ ಇಡೇನೆ ಬರ್ಪುಂಡು ನಾನು ಇಲ್ಲಡೆ ಬೊಬ್ಬುಜಿ ಅಂದಪ್ಪ ಜಾಲಡು ಇಂಜಿ ನಾಯುಂಡು ಅತೆ ಅನೊಂದು ಐಕು ಉಪಮೆತ್ ಐಕಿತ್ತನ ಅತ್ತ ನಿಲ್ಲದ ಪುಚ್ಚೆ ಉಂಡು ಅತ್ತನ ಜಾಲಡೊಂಜಿ ಕೋರಿ ಉಂಡು ಕಿದೆಟ್ಟೊಂಜಿ ಕೈಕಂಜಿ ಉಂಡು ಐಕ್ ಬೋಡಾಪಿನ ತೆನಸನ ಅವಳು ಪಾಡುಂದಂಡ ಅವು ಇಲ್ಲದಲೇ ಬರ್ರೆಜ್ಜ ಇಲ್ಲದಲೇ ಬರ್ರೆಜ್ಜ ಕಿದೆಟ್ ಸರಿಯಾದ ಪುಂಡಿ ಬೈ ಕೊರಂಡ ಎಂಕುಲು ಜಾಲಡು ಸರಿಯಾದ ನೆಕ್ಕು ಬಡವನ ತೆನಸು ಕೊರಂಡ ಕೋರಿ ಬಡವನ ಐಕುಲು ನಾಡೊಂದು ಇಲ್ಲದಲೇ ಬರ್ರಂದಿಲ್ಲ ಕೌಲೇ ಕೋರಂದ ಬಂಜಾರಂಡ ಉಲೇ ಬರ್ಪ ಅತ್ತ ಇತ್ತೆಂಕುಲು ಅಂಚನೆ ಮಲ್ತಂದುಲ್ಲ ಪೆತ್ತಗು ನಾಯಿಗೆ ಪುರ ಅಂಚನೆ ಅಲ್ಪನೆ ಕೋರ್ದು ಪುರ ಮಲ್ದ ಇಂದೇಕ ದಾಯ ತತ್ತೀನಿ ದಾಯ ಇಂದೇಂಗ್ಲೆ ಅರ್ಥನೇ ಅಜ್ಜಿ ಎಂಕುಲು ಎನ್ನಿನ ಹುಚ್ಚು ಬನ್ನಾಗ ಇಂದು ಸರಿಸ್ರಪನೆ ಹುಚ್ಚು ಅಂಚೆ ಬಂದು ಹುಚ್ಚು ಸಹಿತ ನಾಗದೋಷ ಬರ್ಪುಂಡು ನೂದೆಕ್ ನೂದು ಸತ್ತ ಅವಾಯ್ತ ಒಂಜಿ ತತ್ವ ಅವು ತೂಪುನ ಯಾನತ್ತ ಇದು ಅವೇನು ನಾಗ ನೀರು ಎನ್ನಿನಿ ಐನು ಮಂಡ್ಯದ 4 ಮಂಡ್ಯದ 3 ಮಂಡ್ಯದ ವರ್ಮ ಮಂಡ್ಯದ ಪೂರ ಈರು ಎನ್ನಿನಿ ಈ ಹುಚ್ಚು ಎನ್ನಿನ ತೀರು ತೂಯಿನಿ ಅಂದರ್ಪ ಈ ಸರ್ಪ ಸಹಿತಂಡ ಆ ದೋಷ ಬರ್ಪುಂಡೆ ದಾಯಿಗೆಂಡ ಈರು ಬಣ್ಣಂಚಿತ್ತನ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಪವರ್ಗ್ ಆ ಶಕ್ತಿದ ಮಿತ್ತೊಂಜಿ ಪರಿಪುನಂಚಿತನ ಸರಿಸ್ರ ಸುತ್ತಲ ಉಂಡತ್ತವು ಅಂದ್ ಪರತಿನ ಪರತಿನ ಮಣ್ಣು ಚರ್ಮ ಸೀಕಿಗೆ ಮರ್ದ ಅವು ಸುಯಿಂತಿನ ವರೆ ಮುಟ್ಟ ಕುಷ್ಠರೋಗ ಬರ್ಪುಜಿ ಅಂದ್ ಅಂಚಾದವು ನಂಕ್ ಬದುಕು ಕೊರ್ತುಂಡು ಸೀಕ ಬರಂದ್ಲೆ ಕಾಪುಂಡು ಅವು ನಂಕ್ ದೇವೇರು ಅವೇ ಕಲ್ಲಡು ನಾಗಿ ಪುಂಚೋಡು ಸರ್ಪೆ ಸತ್ಯ ಉಂಡ ಸಾರಕಲ್ಲ ಅಸುರೇರು ದೇರೆ ಕಲ್ಲ ಬೆರುಮೇರು ಪಂಜುರಿನ ಸಂದಿಡು ಬರ್ಪುಂಡವು. ಸೊ ಇಂಚ ಇಂಚಿನ ಪೂರ ಕತೆಟ್ಟು ಎಂಕಲ್ನ ಈ ಪರಶುರಾಮ ಸೃಷ್ಟಿ ಅವು ನಾಶಗು ಪೋಂದು ನಾವೇನಿತ್ತೆ ಎಂಕುಲು ಒರಿಪೋಡು ಒರಿಪೋಡು ಅಂದ ಎಂಕುಲು ಅಲ್ಪ ಅಲ್ಪ ಇಂಚ ನಾಗ ಮುನ್ನೆಕ್ ಏರ್ಲ ಜನ ಬೊಡ್ಚಿ ಸರಳವಾದ ಭಕ್ತಿ ಇತ್ತು ಸರಳವಾದ ಬಂದು ಚುಟುಕು ಜನಕ್ಕೆ ನಮ್ಮ ಸುಬ್ರಹ್ಮಣ್ಯನ ಆಯ್ನೆ ಪರಶುರಾಮೆಲ ಆಯ್ನೆ ಬೆರ್ಮೆರ್ಲ ಆಯ್ನೆ ಅಪಗ ನೆಟ್ ನಮ್ಮ ಬೇರೆ ಬೇರೆ ಸೃಷ್ಟಿಯ ಪರಶುರಾಮ ಸೃಷ್ಟಿಯ Subrahmanya ಪೂರ ಒಂಜಿ ಎಂದು ಇರುವಂಡ ಅರ್ಥ ಆವಂದಿನ ಆಯ ಇಂಚ ಪೂರ ಪನ್ನೊಂದು ಅಂದಪ್ಪ ಅರ್ಥ ಆಯ್ಬೇಕ ಎಂಕ್ ಗೊತ್ತವಡತ ಇಂದು ಪೂರ ಒಂಜಿ ಇಂದು ಎಂಕಲ್ನ ತತ್ವ ಇಂದು ಎನ್ನ ಆರಾಧನಾ ತತ್ವ ಎನ್ನ ಹಿರಿಯಕುಲ್ ಮಾತಿರ್ಲ ಅವೆನ್ ನಂಬುದಿನ ತತ್ವ ಅಂದ್ರೆ ಆ ಹಿರಿಯಕುಲ್ಲ ಎನ್ನ ಒಟ್ಟಿಗೆನೆ ಉಲ್ಲೇರಿ ಇತ್ತೆಲ್ಲ ಅಪಗ ಅಕ್ಲೆಗ್ ಸರಿಯಾದ ಯಾನು ನಡತ್ತಂದ ಎಂಕ್ ಬದುಕೊಂಡು ಆ ಎನ್ನ ಹಿರಿಯಕುಲ್ ಇರುವ ಜನ ಉಲ್ಲೇರ್ತ ಲೈನ್ ಎನ್ಮನೂರು ವರ್ಷದ 8 ವರ್ಷ ಅಕುಲೆಗ್ ಸಮಾಧಾನ ಆಯ್ಜಿಂಡ ಎಂಕ್ ಜೀವನ ಇಜ್ಜಿ ಇರ್ನ ಶರೀರ ನೀರಿನ ದುಂಪಾರೆ ಪುಡಿಚಿನ ದಾದಾನ್ಪಾರು ಶರೀರ ಅಕಲ್ನತ್ತವು ಎನ್ನನ ಯಾನು ಪಂಡಿನಿ ಯಾನ್ ಅರವಿಂದ ಪಂಡಿನಿ ಮಾತ್ರ ಅವು ಎನ್ನುದಿನ ಅರವಿಂದೆ ಶರೀರ ಯಾನತ್ತು ಶರೀರ ಬೇತೇನೆ ಅರವಿಂದೆ ಬೇತೇನೆ ಬೇತೇನೆ ಅಂದೆ ಅಪಗ ಮೂಲ ಅಂಚಿನ ಒಂಜಿ ತತ್ವನು ಎಂಕುಲನ್ನು ಒರಿಪೋಡು ಒರಿಪಾಂಡ ಮಾತ್ರ ಎಂಕುಲ ಪರಶುರಾಮ ಷಷ್ಠಿ ಒರಿಯು ನಾಗಲೋಕ ನನ ದುಂಬಾದ ಎಂಕುಲ ಪೀಳಿಗೆಗಳ ನಾಗಲೋಕ ಅಂತ ತೋಜೋಡತ್ತ ಇಂದು ಮಾತ್ರ ಪುಣ್ಯೋಗು. ನಮಸ್ಕಾರ, ಏರು ಬಾತಿರಂದಲ್ಲ ನಮಸ್ತೆ. ನಮಸ್ತೆ, ಯಾನ್ ಉಮೇಶ್ ಸುರತ್ಕಲ್ ಪಾತಿರ್. ಯಾರು? ಸುರತ್ಕಲ್ ಉಮೇಶ್, ಆಪತ್ ಬಾಂಧವ. ಉಮೇಶ್ ಅಣ್ಣ ಬಲ್ಲೆ. ದಯಾನಂದ ನಮಸ್ತೆ. ಸೊಲ್ ಮೇಲೆ ಬಲ್ಲೆ. ನಮ್ಮ ಆತ್ಮೀಯ ಮಿತ್ರನ ಆಧ್ಯಾತ್ಮಿಕ ಚಿಂತಕರೇನ ಅರವಿಂದ ಅಣ್ಣಗೆ ನಮಸ್ಕಾರ. ನಮಸ್ತೆ ನಮಸ್ತೆ ಉಮೇಶ್ ಅಣ್ಣ. ಗೊತ್ತಂಡ ಅರವಿಂದ? ನಾನೇ ಗೊತ್ತಂದೆ, ಆಪತ್ ಸರಿ ಸರಿ. ಅರವಿಂದನೊಟ್ಟಿಗೆ ನೊಟ್ಟಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಒಟ್ಟಿಗೆ ನೊಟ್ಟಿಗೆ ನಿಜವಾಯಿನ ಆಧ್ಯಾತ್ಮಿಕ ಚಿಂತಕರನಿ ನಮ್ಮ ಟಿವಿ ಕುಲ್ಲದಾರು. ಎಂಗ್ ಬಾರಿ ಖುಷಿ ಅಣ್ಣ. ಐಕಾತ್ರ ಮಾತ್ರ ಫೋನ್ ಮಾಡ್ತೀನಿ. ಅವಳ ಅರವಿಂದನ್ನೇ ದಯಾನಂದನ್ನೇ ದಯಾನಂದನ್ನೇ ಅಂತೂ ದೈವ ಚಿಂತನಡು ಅರವಿಂದನ್ನೆಲ್ಲ ದಯಾನಂದನ್ನೆಲ್ಲ ಬಾನಲ ಭೂಮಿಲ ಸಿಂಧುಲ ಬಿಂದುಲ ಆತದಾಳ ದಿರಿಯನ್ನ ನಮ್ಮ ಖಾಲಿ ಯಾರು ದೆತ್ತು ನಿಗ್ಲಿ ಪಟ್ಟಣ ಮಾತ್ರ ಕೈಲು ಬಂಡ್ರಜ್ಜಿ ಯಾನ ಯಾನೇ ಅಟಿಲಿಂದ ಬಂಡ್ರಜ್ಜಿ ಯಾನ ಕೈಲು ಮಾತ್ರ ಅಂಚಿನ ನಿಂಚಿ ನಿಗ್ಲಿ ಇರ್ನ ಬಾಯ್ದಡ್ಡ ಇರ್ನ ಬಾಯ್ದಡ್ಡ ಅಂಚಿದ ಎತ್ತು ಆತ ಖಾಲಿ ಸಟ್ಟುಗ ಇರ್ನ ಬಾಯ್ದಡ್ಡ ದಯಾನಂದನ್ನ ಇರಡದ ಹತ್ರ ಏತೆ ಎಂಕುಲು ತೆರಿಯೊಂದ ಏತೆ ಕಲ್ತೊಂದ ಆವಡ ಆವಡ ಅವನಿಗೆಲ್ಲ ದೈವ ಚಿಂತನೆ ಅರವಿಂದನ್ನಡ ಎಂಕುಲು ಆಧ್ಯಾತ್ಮಿಕ ನಿಜಾರ್ಥದ ಆಧ್ಯಾತ್ಮಿಕ ಚಿಂತನೆ ನೀರಿನ ತೀ ಹಿಡ್ಕೊಲ್ಲದಾರ ಅಂದಪ್ಪ. ನೂದೆಕ್ ನೂದೆ ಕರೆಗೆ ಸೊಲ್ಮೇಲೆ ಗುರು ಅನುಗ್ರಹ ಎಂಗಲ ಮಾತೇರ್ನಲ್ಲ ಒಂಜಿ ಪ್ರೀತಿದಾರ್ನ ಪ್ರೀತಿದ ದಾದ ಅನ್ಪಿನ ಹೆಂಗ್ ಗೊತ್ತು ಪ್ರೀತಿಯರ್ನ ಈ ನೆಲತ ಎತೋ ಸಂತೆರು ಎಂಕ್ ಕರೆ ಮಲ್ತೆ ಬಂತೇರು ದಯಾನಂದನ ಅರವಿಂದ ಅಣ್ಣನೊಂಜಿ ಕಾರ್ಯಕ್ರಮ ಬೋರ್ಡು ನಂಗೆ ಅತತ್ ಬಾಯ್ದಡ್ಡ ದಯಾನಂದನ ಬಾಯ್ದಡ್ಡ ನಿಜ ಅರ್ಥದ ನಿಜ ಅರ್ಥದ ಆಧ್ಯಾತ್ಮಿಕ ಚಿಂತನೆ ಕುಲ್ಲಾಯಿನ ಗೀರೆಗೆ ಸೊಲ್ಮೇಲೆ. ಸರಿ ಸರಿ ಸರಿ. ಯಾನು ಯಾನ ತೂತೆ ಅವು ಪಂಡ್ರ ನಮ್ಮ ತಪ್ಪ ಗೊತ್ತ ನಮ್ಮ ಧರ್ಮದ ನಮ್ಮ ವಿಶ್ಲೇಷಣೆ ನಿಜಾರ್ಥದ ಆಧ್ಯಾತ್ಮ ಚಿಂತಕೆಲ್ಲ ಅಂದ್ ಪರಾರ್ಥದ ಆಧ್ಯಾತ್ಮ ಚಿಂತಕೆಲ್ಲ ಅಂದ್ ಆವಡ ಮಸ್ತ್ ಖುಷಿ ಆಂಡಿರು ಕಲೆ ಮಲ್ ಕರೆ ಮಲ್ ದಿನಕ್ಕೆ ಯಾನು ಯಾಕಂದ್ರೆ ಟಿವಿ ತಗೊಂಡಿಲ್ಲ ಮಲ್ಪೋಡು ಮಲ್ಪೋಡು ಸುಮಾರು ಒಂಜಿ ಅರ್ಧ ಗಂಟೆ ಕೋನಡು ಪಿದಯೂರುದೆಲ್ಲ ಕರೆ ಬರೋದುಂಡು ಎಂಕುಲು ಕರೆ ದೆಪ್ಪುನೆ ಟೊಂಚೂರಿನಿ ಸಂತೋಷ ಆವಡ್ ಸಂದೇಶ ಕಡಪುಡ್ಲೆ ದುಂಬುದ ದಿನಕ್ಲೆಡೇನ ಚರ್ಚೆ ಮಲ್ತವನ್ಗ ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು ಅರವಿಂದಣ್ಣ ಬಾರಿ ಪೊರ್ಲುಡು ನಮ್ಮ ದುಂಬು ಪೋಂಡು ಇತ್ತೆ ಮೂರಿದ ಆರಾಧನೆ ಬತ್ತಂಡು ಇತ್ತೆ ನಂಕ್ ಪ್ರಕೃತಿ ಪರಶುರಾಮೆ ನಾಗಬ್ರಹ್ಮೆ ನಾಗಬೆ ಕನ್ನಿಕೆ ಇಂಚ ಬನ್ನ ದುಂಬತ್ತ ಪೋನ ನಾಗೇಶ್ವರೆ ಪೂರ ಬರ್ಪುಣ ದಾದನೆ ಇಂದು ಪೂರ ಇದೇ ನಾಥ ಪಂಥದ ಕತೆ. ಪ್ರತಿ ಒರಿಯನ ಶರೀರಡು ನವನಾಥ ಇರುಂದುಲ್ಲೇದು ಅವೇನು ತೆರಿಪೇರೆ ಒರಿಜಿನಲ್ ಎಂಚ ರಾಮಾಯಣ ಮಹಾಭಾರತ ಪನ್ನಗ ಒಂಜಿ ರಾಮೆ ಬತ್ತಿತ್ತೆಗೆ ಕೃಷ್ಣ ಬತ್ತಿತ್ತೆಗೆ ನಿಂಗುಲು ಪನ್ಪತ್ತು ಅಂಚನೆ ಮೂಲು ಮುಕುಲ್ಲ ಬತ್ತಿತ್ತೇರು ಆಂಡ ಏರು ಬತ್ತಿತ್ತೇರು ಅಕ್ಕಲು ಆ ತತ್ವನು ಓ ಜಾಗೃತ ಮಲ್ತೇರು ಅವು ಪ್ರತಿ ಒರಿಯನ ಉಲಾಡುಪನ ತತ್ವ. ಆ ಪ್ರತಿ ಒರಿಯನ ಉಲಾಡುಪನಂಚಿನ ತತ್ವ ಎಂಕುಲ ಉಲಾಡು ಜಾಗ್ರತ ಅವಡು ಎಂಕುಲು ತೆರಿಯೋಡು ಎಂಕುಲು ಅವ್ವಾದು ಉಂತೋಡು ಅಂಡ ಇಂಚಿನ ಆರಾಧನಾ ಪದ್ಧತಿಡು ಎಂಕ್ಲೆನ್ ಪಾಡ್ದು ಐಟಿ ಎಂಕುಲು ತೊಡಗಿಸ ಒಂದು ಪೋನಗ ಇರೆ ಒಂಜಿ ಒಂತೆ ಸಮಯ ಎತೋ ಸಮಯ ಪ್ರಾಯ ಅವಂದು ಬನ್ನ ಇರೆ ಇಂದು ಅರ್ಥ ಒಂದು ಪೋಪುಂಡು ಇಂದು ಇಂಚ ಇಂದು ಇಂಚ ಇಂದು ಇಂಚ ಇಂಚ ಸುರೂಟೆದಾಲ ಅರ್ಥ ಅವಡುಂದಾಲ ಒಂಜಿ ಬಾಲ ಆ ಈ ಬರೆನದಾಲ ಗೊತ್ತುಂಡಾಯ್ತು ಬಕ್ಕದ ಕಲ್ಪನೆ ಮೇರು ಕೊಟ್ಟಾರಲ್ಲ ಬಂಡ್ರೇನು ಅವು ಸುರು ಪಚ್ಚೆಪ್ಪುಂಡು ಗಟ್ಟಿಪ್ಪುಂಡು ಪುಲಿಪುಂಡು ಉಲೈದಾಲೆ ಪೂಜಿ ಕಾಲಿಪುಂಡು ಕಾಲಿ ಪಿದಾಯ ಗಟ್ಟಿಪ್ಪುಂಡು ಪಚ್ಚೆಪ್ಪುಂಡು ಅಗ್ಗಿನಾಗ ಪುಲಿಪುಂಡು ಅಂಡ ಬುಳೆ ಒಂದು ಪೋಯಿನ ಉಲಾಯಿ ಗಟ್ಟಿ ಆಪುಂಡು ಪಿದೈ ಮೆತ್ತನೆ ಆಪುಂಡು ಪಚ್ಚೆ ಬೋದು ಮಂಜೊಲ ಆಪುಂಡು ಪುಲಿ ಬೋದು ಚೀಪೆ ಆಪುಂಡು ಅಂಚನೆ ನಮಕ್ ಪ್ರಾಯ ಪೋಂದು ಪೋಯಿನಕ್ಕೆ ತಕ್ಕ ನಮ್ಮ ಪರ್ನೊಂದು ಬತ್ತಿ ಉಲಾಯಿ ಗಟ್ಟಿ ಆಪುಂಡು ಪಿದಾಯ್ಚಿ. ಸೊ ಅಂಚ ಅಂಚಿನ ತತ್ವಡು ಇಂದು ದಾದಾಂಡು ಈ ಮುಗೇರೇರ್ನಕಲ್ನ ಇಂದು ಒರಿನ್ ನಾಗಬನ ಬಾಕಿ ದಕಲ್ನ ಪೂರ ಪೋಂಡು ಪೋಂಡು ಮುಗೇರನ ದಾಯ ಒರಿನ ಪನ್ನಾಗ ಮುಗೇರು ಮೂಲು ಅಕುಲೊಂಜಿ ಕಡೆಯತ ಜನಾಂಗ ಪಂದು ದೀತು ಅಕುಲು ಸುರುತ ಮೂಲದ ಜನ ಅಕುಲು ಮೂಲದ ಅಕುಲು ಅಕುಲು ಸುರುವೆ ಅಕುಲು ಅಂಡ್ ಇತ್ತೆದಾದನ್ ಸಮಾಜ ಮೂಲು ಬುಲೆಯೊಂದು ಪೋನಾಗ ಅಕುಲು ಬರೀಟೋರಿಯರು ಸಮಾಜ ಮಲ್ಲ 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 ಪೂರ ಬತ್ತನು ಅಡೆಗು ಇತ್ತೆ ಈ ಬ್ರಾಹ್ಮಣ್ಯ ಪನ್ಪುನ ಸಂಸ್ಕೃತಿ ಅಡೆಗು ಪೋದು ಮುಟ್ಟೆ ರಾಪುಚಿ ನಮ್ಮಡ ಐಟ್ ನಮ್ಮಡ ರಡ್ಡು ವಿರುದ್ಧ ದಿಕ್ಕುಲು ಬ್ರಾಹ್ಮಣ್ಯದಲ್ಲಿ ಇಂದೆತ್ತಲ್ಲ ರಡ್ಡು ವಿರುದ್ಧ ದಿಕ್ಕು ಎಂಚ ವಿರುದ್ಧ ದಿಕ್ಕು ಪನ್ನಗ ವಿಷಯ ರಡ್ಡು ಒಂಜೇನೆ ಅಂಡ್ ಒಂಜಿ ಜ್ಞಾನವನ್ನು ಪತ್ತೊಂದು ಪೋಯಿನಿ ಕುಡೊಂಜಿ ಭಾವನೆಯನ್ನು ಪತ್ತೊಂದು ಪೋಯಿನಿ. ಈ ಭಾವನೆಯನ್ನು ಪತ್ತೊಂದು ಪೋನಾಗ ಅವ್ರು ವರ್ಮ ನಮನದ ನವರಸೋಲು ಪಂದೆಂಕಲ ಉಲಾಯ್ಡುಂಡು. ಆ ನವರಸೋಕುಲೇಕ್ ನವ ನಾರಾಯಣರು ಪುದಾರು ನಾರಸ್ಯಾಯನ ನಾರಾಯಣ ನೀರ್ ದಮಿ ತೇರು ಜೇತುದಿಲ್ಲ ನಾರಾಯಣೆ. ಸೊ ಅಂಚೆ ಮೂಲ ವರ್ಮ ನಾರಾಯಣನಕ್ಕಲು ಎಂಕಲ ಉಲಾಯ್ಡು ಬೇಲೆ ಮಲ್ತಂದು ಇಲ್ಲ ಇಂದು ಭಾವನೆ ಇಡ್ಬೋಪುನಿ ಅವು ಭಾವನೆ ಇಡತ್ತ ಅವು ಭಾವನೆ ದೊಟ್ಟಿಗೆ ಭಕ್ತಿ ಇಂದು ಬೋಡು ಮಂತ್ರ ಮಂತ್ರ ಜ್ಞಾನ ಇಡ್ಬೋಪು. ಸೊ ಇಂದು ರಡ್ಡು ಸಾಧಿ ಜ್ಞಾನ ಇಡ್ಬೋಪನ ಸಾಧಿ ಒಂಜಿ ಭಾವನೆ ಇಡ್ಬೋಪನ ಸಾಧಿ ಇಡೀ ಪ್ರಪಂಚ ಅಂಚೆನೆ ಒಪ್ಪುನಿ ಅಂದೆ ಇವರು ಸನ್ಯಾಸಿಯಿಂದ ಅದು ಪೋಡು ನಿತ್ತು ನಾಯ ಜ್ಞಾನ ಬೋಡು ಅವೇ ಸಂಸಾರಿಂದ ಬದುಕೋಡು ನಿತ್ತುಂಡ ಭಾವನೆ ಬೋಡು ಬ್ಯಾಲೆನ್ಸ್ ಬಂದ ಬೋಡು ಸಂಸಾರ ಎಲ್ಲ ಕಡೆ ಒಪ್ಪುನು. ಸೊ ಇನ್ನೇನು ಪೂರ ಎಂಕ್ಲೆಗ್ ಕಲ್ಪವನಂಚಿನ ತತ್ವಲೇನು ಮೂಲು ಕ್ರೂಢೀಕರಣ ಮಲ್ತೊಂದು ಪೋಯರು ಸೇರೊಂದು ಪೋಯರು ಐಟೆ ಈ ಈತು ಭೂತೋಲು ಪೂರ ಎಂಕುಲು ದೈವೋಲು ಪೂರ ಪನ್ಪತ್ತೆ ರಾಜನ್ ದೈವ ಇಂದು ಪೂರ ಮುಕ್ಕುಲೇ ಯೋಗಿನಕುಲು ಅಂಚ ಒರಿದಿನ ಯೋಗಿನಕುಲು ಅಕುಲು ಪೂರ ಚಿರಂಜೀವಿನಕುಲು ಅಕುಲು ಕೂಡ ಸಯ್ಯರೆಜ್ಜಿ ಅಪ್ಪಂಡೆ ಆಯ್ದ ದುಂಬು ಶರೀರ ಪೋಂಡತ ಇಜ್ಜಿ ಶರೀರ ಮಾತ್ರ. ಪ್ರಶ್ನೆಯನ್ನ ದೈವದ ನುಡಿ ಕಟ್ಟುಂಡು ಸೂರ್ಯ ಚಂದ್ರ ಉಲ್ಲೇರು ಸತ್ಯ ಅವು ಸತ್ಯ ಅಕುಲು ಚಿರಂಜೀವಿಲು ಸೂರ್ಯ ಚಂದ್ರ ಇತ್ತಿನವರೆ ಮುಟ್ಟ ಈ ನೆಲತ ಸತ್ಯಳು ಉಲ್ಲೇರು. ಸೊ ಇಂಚಿನ ಈ ಚಿರಂಜೀವಿ ತತ್ವಲು ಪೂರ ಇಂಚಿನ ಉಂಡು ಅವು ಪೂರ ಎಂಕಲ್ನ ಉಲೈಡೆ ಉಂಡು ಆಂಡ ಎಂಕ್ಲೆಗ್ ಆಯ್ತ ಗುರ್ತೈಚಿ ಕೊಡ್ತಾಯ್ತು ಎಂಕುಲು ಅವೇನು ತೆರಿದಿಜ ಎಲ್ಲ ಯಾನು ಸಹಿತಂಡಲ್ಲ ಯಾನು ಒಂಜಿ ಭೂತ ಆವಡೆ ಒವ್ವಾಣೊಂಜಿ ಭೂತ ಯಾನ್ ಆಯ್ತು ಯಾಪ ಮುಟ್ಟ ಪದ್ನಾಜೀರೆ ಬಲಸುನ ಮುಟ್ಟ ಆ ಲಿಂಗ ಶರೀರನು ಪ್ರೇತ ಅವು ಪೂರ ಮಣ್ಣಿ ನನ್ನ ಒಂಜಿ ವೇಳೆ ಪೋಯಿಜಿಂಡು ನನ್ನ ಬ್ರಹ್ಮ ರಕ್ಕಸೆ ಪಿಸಾಚಿ ಪೂರ ಮನ್ಪುನಿ ಪೋಂಡ ಪೋಂಡ ಇದಾದೆ ಪದ್ನಾಜಿ ಅದು ಪದ್ನೇಲ ಅನಗಾಯ ಭೂತ ಏನ್ ಭೂತ ಬನ್ನಗ ವಾ ತತ್ವ ಇತ್ತು ಐತ ಪಾದಗು ಸೇರಿ ಬಕ್ಕ ಅವು ಒಡೆ ಪೋಂಡು ಅವು ನನ್ನ ಒಂತ ದಿನ ಆರಾಧನೆ ಬರುತ್ತೆ ತೊನ್ನಗ I ಕೊಂಚ ದೈವಿಕತೆ ದೈವತ್ವ ಬರ್ತುಂಡು ಇತ್ತವು ಕಾರ್ಣಿಕೊಂಡು ಬರುತ್ತೆ ಹೊಚ್ಪೇರ ಶುರು ಮಲ್ತುಂಡು ಇತ್ತವು ದೈವ ಅಂದಾನು ಅಕುಲೇ ನಮನ ಕಾಪುನಕುಲು ಅಕುಲೇ ಅಪ್ಪಣ ಈ ತತ್ವ ದುಂಬಿಜ್ಜಂಡ ಕಲ್ಲುಟ್ಟಿ ಕಲ್ಕುಡೆ 500 ವರ್ಷ ದುಂಬುದ ಕತೆ ಅಂಡ ಆ ತತ್ವ ಸೃಷ್ಟಿದ ಆದಿಡೆ ಉಂಡು ಮೂಲು ನಮ್ಮ ಕೆತ್ತುನ ಕುಲು ಈ ಶರೀರವನ್ನು ಏರು ಕೆತ್ತೀನಿ ಅವು X chromosome Y chromosome science ಮನ್ಪುಂಡು ಅವೇ X chromosome Y chromosome ಕಲ್ಲುಟ್ಟಿಲ್ಲ ಕಲ್ಕುಡೆ ಅಲ್ಲ ವೈ ಕ್ರೋಮೋಸೋಮ್ ಕಲ್ಕುಡೆ ಕೆತ್ತುನೈ ಅಪ್ಪಣ ಓವೇನು ಕೆತ್ತುನಿ ಶರೀರನೇ ಕೆತ್ತುನಿ ಆ ಶರೀರಕ್ಕೆ ಬಾಹುಬಲಿ ಎಂದು ಬುದಾರು ಸರ್ತ ಉಂತುದಿನ ಸ್ಥಿತಿ ಬಾಹುಬಲಿ ಅತೆ ಬಾಹುಬಲಿ ಮನ ಬಾಹುಬಲಿ ಮನ ಬಾಹುರ್ಭ್ಯೋ ಇಂದ್ರ ತಿಷ್ಟತು ಮನಸ್ಸನ್ನು ಬಲಿ ಕೊಟ್ಟವನ್ ಆ ಮನಸ್ಸನ್ನು ಬಲಿ ಕೊರ್ನೇ ಬಾಹುಬಲಿ ಇತ್ತ ನಿಗ್ರಹ ದೇಹ ಭಾವನೆ ಬುಡ್ದು ಉಂತಿನೇ ಬಾಹುಬಲಿ. ಸೊ ಇಂಚಿನ ಬಾಹುಬಲಿನ ಕೆತ್ತಿನ ಏರ್ಗನ್ನಗ ಆಯ ಕಲ್ಕುಡೆ ಏರ್ ಕಲ್ಕುಡೆ ಆಯ ಕಲ್ಲು ಕೆತ್ತುನೇ ಕೆತ್ತುನೇ ಬನ್ನಗ ಈ ಶರೀರನೇ ಕೆತ್ತಿನ ವಿಶ್ವಕರ್ಮ ಎಂದು ಅಪ್ಪಂಡ ఒక ಕಲ್ ಕಲ್ಲುಟ್ಟಿ ಕಲ್ಲುಟ್ಟಿ ವಿಶ್ವಕರ್ಮನ ಶಕ್ತಿ ಕಾಳಿ ಐಕ್ ಬನ್ನಿ ಕಾಳಮ್ಮ ಕಲ್ಲುಟ್ಟಿ ಆಯಲು ನೇರು ಕಾಳಮ್ಮ ಅಲ್ಲಿ ಕಾಳಿಯೇ ಕಲ್ಲುಟ್ಟಿ ಆಯ್ ನೀನು. ಸೊ ಇಂಚಿನ ತತ್ವ ಸೃಷ್ಟಿದ ಆದಿಡೇ ಇತ್ತುಂಡಲ್ಲ ಎಂಕ್ಲೆಗವು ಗೋಚಾರ ಆಯರೆ ಮುಕುಲು ಪುರ ಎತೋ ದೈವಿಕ ಪುರುಷರು ಅಕುಲು ಅಕ್ಲೇನು ತ್ಯಾಗ ಮಲ್ದೇರ ಐಕೋಸ್ಕರ ಅಕ್ಲೇನು ಅಕುಲ ಐಕ್ ತೊಡಗಿಸ ತೊಡಗಿಸ ಅಕುಲು ಅವೇ ಆದ ಉಂತಿಯರು ಅವೇ ಆದ ಉಂತಿ ಬಕ್ಕ ಎಂಕ್ಲೆ ಒಂಜಿ ತುಯ್ಯರೆ ಎನ್ನೆರೆ ಮಾತು ಅಂದಾಜು ಮಲ್ಪೆರ ಅಣ್ಣು ಇಜಿನ ಎಂಕ್ಲೆ ಎಂಚ ಗೊತ್ತಾತಿಂದು ಪೂರ ಸಾಧ್ಯನೇ ಸಾಧ್ಯನೇ ಗೊತ್ತಾಯ್ತು ಪರೋಟಿ ತಿನ್ನೇನು ತೂವರೆ ಎಂಕುಲು ಕಲ್ತಾನ. ಅರವಿಂದಣ್ಣ ನಮ್ಮ ಪಟ್ಟಿ ಮಲ್ತಿನ ಒಂದು ಕಾಲು ಭಾಗ ಮಾತ್ರ ಆಯ್ತು ನಾನಲ್ಲ ಮುಕ್ಕಾಲು ಭಾಗ ಭಾಗ ಉಂಡು ಆಂಡ ಇನ್ನು ಏರಿಗಳ ಲೆಪ್ಪು ಕೊರ್ಪನಗಳ ಅವಕಾಶ ಕೊರಂದ ಮೂಜಿ ಜನಕ್ಕೆ ಮಾತ್ರ ಕೊಡ್ದು ಈತು ಒಯ್ತನಲ್ಲ ನಲ್ಲ ಮುಗೀಜಿ ಮುಗ್ಗೀಜಿ ಮುಗ್ಗೆರೆ ಬಲ್ಲಿ ನಲ್ಲತ್ತು ಗೊತ್ತಾವಡು ಜನಕ್ಲಿಗೆ ಅಂಚಾದು ನನ್ನ ದುಂಬುದ ಎಗ್ಗೇಡು ಈರು ಕುಲ್ಲೋಡು ಈರ್ನ ಉಳ ಇತ್ತಿನವೇನು ನಮ್ಮ ಆಯಿನಾತು ಪರೋಟಿ ಇತ್ತಿನ ಯಾಕೆ ಕನಪನಂಚುತ್ತಾನೆ ಕೆಲಸ ದುಂಬುದ ಎಗ್ಗೇಗೆ ಮಲ್ಪಗ. ವೀಕ್ಷಕ ಬಂಧುಗಳು ಬರೀ ವಿಶೇಷವಾದ ಸಾಮಾಜಿಕ ಜಾಲತಾಣಡು ಮಸ್ತ್ ನಿಕುಲು ಕರೆ ಮಲ್ತದಾರೆ ಐತ ಮಾತ ರೀತಿದ ಎಡ್ಡೆಲೇನೆ ಕೊಡ್ತಾರೆ. ಒಂಜಿ ಜನ ವಸಂತಿ ಪೂಜಾರಿ ಮೇರೆ ಬರ್ತೀರ ಮಂಡೆ ಗಿರ್ಬಿಟ ಆಪುಂಡು ಸರ್ ಮಸ್ತ್ ತೆರಿಯೋಡ ಆಪುಂಡು ಅಂತೀರಿ ಐಡ್ ದುಂಬು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂದ ಪಂತಿನಕುಲು ಐಡ್ ದುಂಬು ಒಂಜಿ ಅಪ್ಪೆ ಬರೆತೀರ ಜಯಲಕ್ಷ್ಮಿ ಪಾಲನ್ ಉಡುಪಿ ಒಂದು ದಾದ ವಿಚಿತ್ರ ವಿಮರ್ಶೆ ಅಂದ್ ಬಂತೀರಿ ಇಂಚ ಯಾನ ಐಟ್ ಮಾತ್ರ ಬೊಕ್ಕ ಪೂರ ನೆತ್ತ ಬಗೆಟ ಮಾತಿರಲ್ಲ ಅವಳ ವಿಚಿತ್ರ ವಿಮರ್ಶೆ ಬಂದಾಗ ಪೂರಕವಾದಿ ಕಂತಿನಿ ನಮ್ಮ ದೇತನುಡು ಇಂಚ ಮಸ್ತ್ ಜನ ನಮ್ಮೊಟ್ಟಿಗೆ ಈ ಬಗೆಟ್ ಸಾಮಾಜಿಕ ಜಾಲತಾಣಡು ನಮ್ಮೊಟ್ಟಿಗೆ ಪಾತೆರೆ ಕತೆ ಬರವುದ ಮುಖೇನ ಮಲ್ತದೇರು ಅಂಜನೆ ನೇರ ಪ್ರಸಾರ ತೂಪನಂಚುತ್ತನ ಮಾತ ಬಂಧುಳೆಗೆಲ್ಲ ಕುಡೋರ ಬೊಕ್ಕರ ಸೊಲ್ಮೆ ಸಂದೈತ ಮಲ್ತೊಂದು ವೀಕ್ಷಕ ಬಂಧುಳೆ ಒಂದು ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚುತ್ತಿನ ವಿಶೇಷ ಕಾರ್ಯಕ್ರಮ ಒಂದು ದೈವದ ಕಲಾ ಕಾರ್ಯಕ್ರಮ ಅಂಜನೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಗಲು ಒತ್ತು ಬೆರಿತ ಅಂಗಡು ನಂಗೆ ಸಕೈ ಕೊರಪುನಂಚುತ್ತಿನ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಭಾರಿ ಪೊರ್ಲುಡು ತತ್ವದ ಹೊರಟು ಜನಕ್ಲಿಗೆ ಈ ನೆಲತ ನಾಗಾರಾಧನೆ ಐತೊಟ್ಟಿಗೆ ಬೆರ್ಮೆರ್ನ ಆರಾಧನೆ ಪರಶುರಾಮನ ಆರಾಧನೆ ಆ ಸುಬ್ರಹ್ಮಣ್ಯ ಬಂಡದಾದ ನಮ್ಮ ಶರೀರಡುಪ್ಪುನಂಚುತ್ತಿನ ತತ್ವ ಅಂಚೆನೆ ಆಕಾಶ ತತ್ವ ಅಂಚೆನೆ ನಮ್ಮ ಇಹ ಬೊಕ್ಕ ಪರತ ಸಂಯೋಗದ ಬಗೆಟ್ಟು ಭಾರಿ ಪೊರ್ಲುಡು ತೆರಿಪಾಯನಂಚುತ್ತ ನಮ್ಮ ಪ್ರೀತಿದ ಆಧ್ಯಾತ್ಮ ಚಿಂತಕರಾಯನಂಚುತ್ತಿನ ಅರವಿಂದ ಬೆಲ್ಚಾಡರಿಗೆ ಇನಿತ ಕಾರ್ಯಕ್ರಮಗೂ ಇರೆಗ್ ಸೊಲ್ಮೆ ಸಂದೈತ ಮಲ್ತೊಂದುಳ್ಳ ದುಂಬುದ ಕಾರ್ಯಕ್ರಮಗುಳ್ಳ ಇರ ನಿರೀಕ್ಷೆಡು ಯಾನ್ ವೀಕ್ಷಕ ಬಂದುಳ್ಳ ಒಟ್ಟಿಗೆ ಯಾನ್ಲ ಕಾತೊಂದು ಪೇ ಪಣದ ಪಂಡೊಂದು ನಿಕ್ಲಗ ಮಾತೆರಿಗಳ ಕುಡರ ಬೊಕ್ಕರ ಎಡ್ಡೆಪ್ಪನ ಬೈಕೊಂದು ಎಲ್ಲಂಗಿದ ಶನಿವಾರ ದೈವದಗಲ ಕಾರ್ಯಕ್ರಮಡು ವಾ ವಿಷಯಪ್ಪು ಏರು ವಿಮರ್ಶಕರು ನಮ್ಮೊಟ್ಟಿಗೆ ಕುಳ್ಳುವೇರು ಪಣಪನವೇನು ಕಾತರಡು ಕಾತೊಂದು ಪೊಲೆ ಇನಿತ ದೈವದ ಕಲ ಕಾರ್ಯಕ್ರಮ ನಿಕಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದು ಲೇ ಮಾತೆರೆಗಳ ಸೊಲ್ಮೆ. Namma TV, the pulse of coastal Karnataka.